ಪಡವಿದ್ರದ ಕಂಚಿನ ಪಡವಿದ್ರೆ ಇಂಕ್ಲೆ ಬೂರಿ ಬಗ್ಗೆ ಇಂಕ್ಲೆ ಒಂದು ಸಮಸ್ಯೆ ಸಮಸ್ಯೆ ಬಡ್ಡಿ ಅವೇನ್ ಗ್ಯಾಕುಲು ಎಂಕುಲೆಗೆ 30,000 ಕೊರ್ಪಿಂಗೆ ಓಲಾ ಅಣ್ಣಲ ಚೆಪಿಕ್ ಬೂದಿತಾನೆ ಎಂಕುಲು ವಿಡಿಯೋ ಕಾಲ್ ದಂಚದಲ್ಲ ಪಂಡ್ರೆ ಪೋಚವೆ ಪನ್ಪೇನೆ ಎಂಕುಲೆ ಗೇಟ್ ದಲೆ ಬತ್ತ ಟಾರ್ಚರ್ ಕೊರ್ರೆ ಎರೆಗ್ಲ ಟಾರ್ಚರ್ ಅರ್ನ ಮೊಬೈಲ್ ಅರೆಗ್ ಬಂದರಾತ ವಿಡಿಯೋ ಅಂದಿತಾರಂದ ಆರೇನ ಮನ್ಪುನು ವಿಡಿಯೋ ಮಲ್ಪಡು ಎಂಕುಲೆ ತಪ್ಪು ಮಾತಾಡ್ತದ ಬ್ಯಾಂಕ್ ವಸ್ತು ಕಸ್ ಬ್ಯಾಂಕ್ ಸ್ಟೇಟ್ಮೆಂಟ್ ಔಟ್ ಎಂಕುಲೆ ಇದು ಮಟ ಕಟ್ಟಿನ ಸ್ಟೇಟ್ಮೆಂಟ್ ಯಾನಿ ಜವಾಬ್ದಾರಿ ಇಂದ ಕಂತು ಕೊರ್ಪ ಆಡ್ಬೇಕನೆ ಕಟ್ಟುನು ಅತ್ತತೆ ಇನಿ ಕಲೆಕ್ಷನ್ ಮಲ್ಪಡದೆ ನಿಕ್ಕೆ ಒಂದು ಮರಣಿ ಬಿಲ್ಕುಲ್ ಕಟ್ಟಿದ ಪಣ್ಣತೆ ಆಪುಡ ನನಗೆ ಪಾತ್ರೆ ಸರ್ ಇನಿ ಕಲೆಕ್ಷನ್ ಅತೆ ಕಲೆಕ್ಷನ್ ದಾಲ ಜೊತೆ ಕೊಟ್ಟಿದ್ದ ಕಟ್ಟಂದ ಬಾಕಿ ಉಂಟು ದಾದಾಲ್ಪುನು ಇತ್ತೆಲ್ಲ ಉಂಟು ನಮ್ಮ ಏರಿಯಾದೆಲ್ಲ ಬಂದ್ವಿ ನಮ್ಮ ಏರಿಯಾ ಎಲ್ಲ ಮಲ್ಪಂದಿನ ಏರ್ಲ ಯಾಪಣ್ಣ ತೆಂಗಿನ ಮಲ್ಪರೆಂಡು ಕೋರ್ಟ್ ಮಾಡುವರ ಅತ್ತೆ ಬಂದು ಸ್ಟೇಷನ್ ಕೊರ ಕಂಪ್ಲೇಂಟ್ ಕೊರ್ಪಾರ ಯಾನ್ ಬರ ರೆಡಿ ಇಲ್ಲ ನನ್ನ ಮಿಸ್ಸಸ್ ಮರಣಿ ಪುಸ್ತಕ ತೂನಿ ಇದಮ್ಮಡ ಪುಸ್ತಕ ತೂತುಜಿ ದೇಪಣ್ಣ ಅಂಕಲ್ ಜೋಕು ಬರೋಲ್ಲ ಇರತ್ತ ನಕ್ಲೆಗಳ ಪಾಪಗೂ ಆತ ಗೊತ್ತುಜಿ ಯಾನ್ ಫುಲ್ ಲೆಕ್ಕ ಮಲ್ತೀನಿ ಅವಲ್ಲ ಊರು ಮಗುರುಜಿ ಅಂಕಲ್ ಇಲ್ಲಲ್ಲ ಮಗುರುಜಿ ಮೂಜಿ ಸರ್ತಿ ಬ್ಯಾಂಕ್ ಉಳ್ಳ ನೋಟಿಸ್ ಕೊರ್ಪೇರು ಈತ ಪುರ ಪಾತ್ರ 19,000 ಎಂಕಲ ಒಡೆ ಬೋಣಿತ್ತೆ ಬ್ಯಾಂಕ್ ಡೆಪಾಸಿಟ್ ಕಾತಿನ 14,000 ಕಾಲಿ ಎನ್ನ ಬಿಡಿದಿಗೆ ವಿಜಾತ ಕಾಲಿ ಪೋತಿನ ಅಲತ್ತು ಎಂಕಲ ಕಾಲಿ ಪೇಪರ್ ಗೆ ಸೈನ್ ಮಾಡ್ದಿ ಮಕ್ಳು ಗೊತ್ತು ವಿಶ್ವಾಸ ಮೂಜಿ ಲಕ್ಷ ದೇತೀನಿ ಮದ್ಮೆ ದೇತ ಸಮಯ ಡೈವರ್ಸ್ ಆತು ನಾಲ್ಕು ಕಾಸು ಕಟ್ಟಿಜಿ ಪಾಪ ಹಾಕಲು ಅಲ್ಲಿ ಡಿಪ್ಪುನು ಬ್ಯಾಂಕ್ ದಾಖಲ ಮೂಜಿ ನೋಟಿಸ್ ಕೊರ್ಪೇರು ಕೋರ್ಟ್ ಉಳ್ಳ ಮೂಜಿ ನೋಟಿಸ್ ಕೊರ್ಪೇರು ಸಮನ್ಸ್ ಬಕ್ಕ ಅರೆಸ್ಟ್ ಮಾಡ್ಪುನು ಆಯ್ತಲ್ಲ ಮಿತ್ತ ಒಂದು ಬರೆದು ಕೊರ್ರ ತಯಾರಿಜಿ ಅಂಕುಲು ಬರೆದು ಕೊರ್ರ ಹಿರಿಯರು ಬರೆದು ಕೊರ್ರೆ ಹಿರಿಯಂಗಳೆಲ್ಲ ಕೊಡ್ತಾರ ನಮ್ಮ ಕುಲ್ದೆ ತೆಂಗಿನ ಮಲ್ಪ ಸ್ಟೇಟ್ಮೆಂಟ್ ಬರೇ ಕೊರ ಸಾಧ್ಯ ಸ್ಟೇಟ್ಮೆಂಟ್ ಕೊರ್ನ ಕೊರ್ಪೆ ಕಟ್ಟುವೆನು ಅಲ್ಡಲ ಪಂತ ಎಂಕಲ ಡೆಪಾಸಿಟ್ ಕಾಸು ಎಂಚೆ ಎಂಕಲ ಸೈನ್ ಇಜ್ಜಂದ ನಿಕಲ್ ಗೆತ್ತಾರ ಬಂದ ಅವಲ ಇಜ್ಜಿ ಅವು ನಿಕಲ್ ಅಲ್ತಿರ್ದೆ ಬರ್ಪುಂಡು ಅದಕ್ಕೆ ಮಂಗೆ ಆತ ಅಂದ ಫೋಟೋಗೆ ದುಡ್ಡಿದ್ದು ಇದು ಫೋಟೋ ದೆಪ್ಪುನ್ಗೆ ಎಂಚಿನ ಪುರ ರೂಲ್ಸ್ ಮಾರ ನಿಕಲ್ನ ಓಲ್ ಬ್ಯಾಂಕ್ ಕೋಟಿ ಗಟ್ಟಲೆ ದೇದಿನ ಕಲುಲೆ ರಂಚಜ್ಜಿ ಬರ್ರೆಜ್ಜಿ ಬಳ್ಳೆಜ್ಜಿ ಬರ್ರೆ ರೂಲ್ಸ್ ಇಜ್ಜಿ ಗೊತ್ತನ ಕಾನೂನು ಹಿಡಿಯುಂದತೆ ಬರಿಯನ ಇಲ್ಲಾಗಬಹುದು ಒಂದೆಟ್ಟ ದೊಡ್ಡದ ತಂಡದು ರೈಟ್ಸ್ ಇಜ್ಜಿನ್ ಎಂಜಿನ ಹತ್ರ ಕಂಪ್ಲೇಂಟ್ ಕೊರಲ್ಲ ಎಂಜಿನ ಹತ್ರ ಡೈರೆಕ್ಟ್ ಕಾಸಿಗೆ ಇದೆ ಡೆಪಾಸಿಟ್ ಇತ್ತಿನ పందు కొర్పెనగల వీడియో నెరేಗ್ಲ ಕಡಪುರ್ಲೆ ಎಂಗ್ಲೆ ದಾಲೆ ಬೇಜಾರಿ ನಮ್ಮ ಉಡುಪಿ ಯಾನರೆ ಮಲ್ಪೊಚ್ಚಿ ಬಂತ ಎಂಗ್ಲೆ ಪನೊಂದುಂಡು ಅವೇನೆ ಕೂಡ ಸುರುಕೆ ಒಂದು ಪ್ರೆಗ್ನೆಂಟ್ ಅಲ್ಲಿ ಪಕ್ಕ ಉಪದ್ರವ ಪಡಿಸಿ ಪಕ್ಕಡ ಪ್ರೆಗ್ನೆಂಟ್ ನಂದ ಪಕ್ಕಡ ಎಲೆಗೆ ಅವರು ಟಾರ್ಚರ್ ಕೊಡ್ತಿ ಆ ಕೊರ್ಪುಜಿ ಬಣ್ಣತೆ ಅರ್ಥಾಂಡ ಕೂಡ ಪಾತ್ರಿಚಿ ಬಣ್ಣತೆನ ಪಾತ್ರಿಚಿ ಬಣ್ಣ ಇರ್ದೇಗಿ ಪಕ್ಕ ರಾಶಪಿಂದೆ ಬರಪಂಡ ಅರ್ಥ ಬಣ್ಣ ಹೆಂಗು ಬಾತಿ ಕಾಸು ಕೊಡ್ತೀನಿ ಸಾಜಿಡ್ ಕಂತ ಕಾಸು ಕೊಡ್ತಿ ಏರ್ ಕೊಡ್ತೀನಿ ಇರತ್ತಾತ ಅಮ್ಮ ಕರಿಯಮ್ಮನಿದೆ ಇದು ಕಟ್ಟಿದೇರು ಉನೆಕ್ಕೆ ಗೊತ್ತುಂಡೆ ನಮ್ಮ ಪಾಪದಕ್ಲ ಕಾಸು ಎಂಕ್ಲು ಕೋರೆ ಬಿಟ್ಟು ಜೈಕದ ಮೇನ್ ದಪ್ಪನೆ ದಪ್ಪನ ಕನಿಕಲೆ ನೆನಕು ದಪ್ಪ ಪಿರಪೋದ ಅಕಲರೆ ಪಾತಿರ್ನತೆ ದಪ್ಪನ ರೂಲ್ಸ್ ಇದೆ dekle ಹಾಪುದ್ರೆ ಬೇಟೆ ಬುಕ್ ದಪ್ಪನ ಓದಕ ದಿನ ಉಡುಪಿಡೆ ಮೇನ್ ವಾರ ಪನೊಂದುಲ್ಲ ಬೊಡ್ಸಿ ನಮ್ಮ ದಾನ ಕ್ಲಿಯರ್ ಆವನೆ ಕಟ್ಟುನ ಬೊಡ್ಸಿ ಬಂದ ಐದರ ಬಕ ಕೋರಿ ಕಂತು ಕೊರ್ಪೆರು ಸೊ ಅಪ್ಪ ಎಂಕ್ಲು ಪಾಡೋಡೆ ಅಪ್ಪನ ಅಕಲ ಕಾಸು ಎಂಕ್ಲು ಪಾಡೊಂಕುಲನ ತಪ್ಪುಂದು ಈ ವಾರ ಡೇರ್ನ ಕೊಟ್ಟು ಜಿರ್ ಮಾತೋಕ್ಲ ಎಂಕ್ಲೆಗೆ ಒಂದೊಂದು ಕ್ಲಿಯರ್ ಆವಡು ಐಟರ್ ಬಗ್ಗೆ ಎಂಕ್ಲು ಕಾಸು ಕಂತು ಕೊರ್ಪ ಕ್ಲಿಯರ್ ಮಂತ್ ಕೊರಿಯಡ ಎಂಕ್ಲು ಕೊರ್ಪ ಕ್ಲಿಯರ್ ಮಂತ್ ನಿಕ್ಲು ನೆಟ್ ಬರಲಿ ಎಂಕ್ಲು ಕ್ಲಿಯರ್ ಅವನ ಮಕ್ಕಳು ಬರಡ 90,000 ಒಂದೆಡೆ 95,000 ತೋಜಾವೆ ಆರ್ಗೆ ದಿನ 90,000 ಅವಲ್ಲ ಕೇನ್ಯಾ ಆ ಟ್ಯಾಬ್ಡೆ ತೋದಾಲ ಪಂಜೀರ್ ಸುಪ್ರೈಸರ್ ಹೆಂಗ ಟ್ಯಾಪ್ ತೂದ ಹಸ್ಪಸಾರವನ್ನ ಕಾರ್ ಬಕ ಮಡಿಕಿನೇಜಿ ತತ್ವದಾಯಿನ ಮೂಜಿ 1 ಲಕ್ಷ ಮೂಜಿ ಹಸ್ಪಸಾರ ಬಡ್ಡಿ 5 ತಿಂಗಳ 1 ವಾರಗಳ 10,000 ಸಾಲ ಬಡ್ಡಿ ತಕಬಡ್ಲಿ ಮೂಲೆ ಉಂಡಾತ ಉತ್ತರ ಗಾಡಿ ಗೊತ್ತುಂಡೆ ನಿಕ್ಲು ಜಾಸ್ತಿ ಟರ್ಮ್ ದೆತ್ತಂಡ್ರೆ ಬಲ್ಲಿ ಬಡ್ ನೈಕೆ ನಮಕ ಬಡ್ಡಿ ಜಾಸ್ತಿ ಮೂಲೆ ಲೆಕ್ಕ ಮಾಡ್ಲಿ ಕೆಲಸ ಹೋಗ್ತಾರೆ ಹೆಂಗ ಬರಗರ್ಪಿಜ ಬರೆದು ಓಲಾ ಕೊರ ಸಾತ ಪೋರ್ಚಿ ಪ್ರಕಂದ ಇಂದಿರಾ ಬರಂದ ನಾನು ಬನ್ಪಿನಿ ಇಂದಿರಾ ಬರಂದ ಬರೆ ಕೊರ ಪೋರ್ಚಿ ದಾರ ತಾಪ ತೂಕಾಗಿ ಎಂಜಿನ ಪುಸ್ತಕ ಓಲ ದಕ್ಕುಜರ ಮಾವು ದುಂಬು ದಕ್ಕದೆ ಸಾಕ್ಷಿ ಅತ್ತತಿ ಏನು ಎಂತ ಮಾಡಲ್ ಪುಸ್ತಕ ದಕ್ಕದೆ ಯಾನ್ ಸೇರ್ ಪುಸ್ತಕ ದಕ್ಕದೆ ಎಂತ ಮಾಡ್ತಾರೆ ಸುಳ್ಳು ಬಂಡೆ ಬರಲೇ 90,000 ದಿನ 95 ಇಂಚ್ ಆಡ್ ಆಪಿನ ಎಂಕುಲ್ ಕೇಂದ ಪನ್ಪ ಆಫೀಸ್ ಬಂತೀರಿ ಒಂದು ಫ್ರಂಟ್ ಒಂದೇ ನಿಮಗೆ ತೂಡ್ ಬಂದದೆ ತೂದಕ್ಕೆ ನಿನತೆ ತೂದೆ ಅಲ್ಲ ಮಾಡಿ ತೂದಿ ಬೇಕಾರೆ ಒಂದು 2 ಜನ ಬಂತೀನಿ ತೂತು ಬಲ್ತದೆ ಒಂದು ತೂತೆ ತೂಯಿ ಬೇಕಾರೆ ಯಾಲ ಒಟ್ಟುಕೊಳ್ಳೋದು ಇಲ್ಲಲ್ಲ ತೂಯನ್
ಅದೊಂದಂಜಿ ಕೊಡೆ ನಂಗೆ ತಿಕ್ಕಿನೇ ಅಂಚನೆ ಏತಾತನ ದೇವರೇ ಗೊತ್ತು ನಂಗೆ ಗೊತ್ತು ನಮ್ಮ ತೂತು ಜೊತೆ ತೂಯಿನ ಗೊತ್ತಾಯಿ ನಂಗೆ ತೂಪೇರ ತಂದು ಹೋಗುಲ್ದೀನಿ ಎಂಗ್ಲಿಗೆ ಗೊತ್ತು ಮೋಸ ಅಲ್ಪೇರಿದ ಎಂಗ್ಲಿಗೆ ಗೊತ್ತುಂಡ ಧರ್ಮಸ್ಥಳದ ದೇವರನ್ನ ಪುದಾರ ಮಾಡೋದು ಮೋಸ ಅಲ್ಪೇರಿದ ಎಂಗ್ಲೇ ತಾನೆ ಕನಗಟ್ಟುಂಡ ಇತ್ತೆ ನನಗೆ ಏನೈತೆ ಸರಿ ಮಲ್ಪ ಅಂತ ಇತ್ತೆ 1,000 ಹಾಜಿರುತ್ತ 15 ರೂಪಾಯಿ ಕಟ್ಟೋದು ಮಾತ್ರ ಬಂಗ ಅಂದ ಮೇಡಮ್ ಇಂಕ್ಲಾಗ್ಲು ಗೊತ್ತಪ್ಪು ಅಂಡ ನಮ್ಮ ಕಠಿಣ ಕಾಸು ದಾದ ನಮಕ್ ಒಂದ್ ಯೋಜನೆ ಇಡ್ಬೇಕ ಅನ್ಸಾರ ಕಾಸು ಹೋಯ್ತಿದ್ದೆ ಟೆನ್ಷನ್ ನಾನು ಎಂಕಲ ಹೋಯ್ನ ಕಾಸು ಬೇಜಾರು ಬಂದಿದ್ದಾರೆ ಉದಾಹರಣೆ ಹೋಡಿದೆ ಕಟ್ಟಲ್ಲ ಅಂತ ಉದಾರ್ ಪಂಡ ಅಕ್ಕಳ ಆಗ್ತಿರ್ದು ಬರ್ತಿದೆ ಪಂಡು ಬರ್ತೀನಿ ಪಂಡೆ ಬಂದು ಹೋಯಿ ಬರೋಡ ಬ್ಯಾಂಕ್ ಮರ್ಜ ಏನತೆ ಮೈಕ್ರೋ ಬಜಾರ್ ಭೀಮಾ ಜೊತೆ ಕೊಡ್ತೀನಿ ಅಂಕಲ್ ಫಿಲ್ಮ್ ಅಲ್ಲಿ ಕೊಡ್ತೀನಿ ಇಲ್ಲ ಮೇಡಮ್ ಕಂಚಿನ ಹಿಡ್ಕದ ಸೈಡ್ ನಂದು ಮೋರೆ ರೀತಿನ ಅದಕ್ಕೆ ಭೀಮಾ ಜೊತೆ ಫಿಲ್ಮ್ ಅಲ್ಲಿ ಕೊಡ್ತೀನಿ என்ன ಅಂದಾಜು ರಿನ್ಯೂವಲ್ಗೆ ಬೈದಿನ ಅದಕ್ಕೂ ರಿನ್ಯೂವಲ್ಗೆ ಹೋದ್ರೆ ಬೈದಿನ ಒಂದು 28 3 ಒಂದು ವರ್ಷ 24 ಓಲಾ ಕೊಡ್ತೀರಿ ಪೂರ ಕೊರೋನಾದ ಪೂರ ಒಂಜೆಲ್ 1 ಮಂತ್ 2 ಲಕ್ಷ ಕೂಡ ಚಿಲ್ಲರೆ ಹೋಯ್ತಲ್ಲ ಕೊಡ್ಸಿಕೊಂಡು ಒಂಜೆಲ್ 1 ಮಂತ್ ಆಯ್ತು ಬಕ್ಕ ಒಂದು PR ಕೆದ ಓಕೆ ಬೂರುಂಡು ಅವು 12 ಸಾವಿರ ಹೋಯ್ತಾ 22 ಡೇ 2 ಲಕ್ಷದ ಮೈಕ್ರೋ ಬಜೆಟ್ ಮಂತ್ 1 ಲಕ್ಷದ ತೋಜನಿಕ 5 6 22 ಅಂತ ಅಪೋಸಿಟ್ ಆಗ್ತಾವ ಮೈಕ್ರೋ ಬಜೆಟ್ 6 5 20 ಎಂಕುಲು ಒಂಜೆಲ್ 1 ಮಂತ್ ಬಕ್ಕ ಒಂಜೆಲ್ 1 ಮಂತ್ ಅವು ಕಟ್ ಮಂದ ಗೊತ್ತಾಂಡೆ ಲೋನ್ ಡೇ ಆಯ್ತಾ ಮೈಕ್ರೋ ಬಜಾರ್ ಪೂರ ಕಟ್ ಮಂದ ಈ ಲೋನ್ ಏಜಿನ 2 ಲಕ್ಷ ಲೋನ್ ಗೆರ್ತತೆ ಐದು ಬಕ್ಕ ಇನ್ನು ಒಂಜೆ ಲೋನ್ ಮಂತ್ ಕಟ್ ಮಂತ್ ಐತಿ ಗೊತ್ತಾಂಡೆ ಅವು ಚಿಲ್ಲರೆ ಮೈಕ್ರೋ ಬಜೆಟ್ ಭೀಮಾ ಜೊತೆ ಮಲ್ತಿದ್ದಾರೆ ಒಂದು ಮೈಕ್ರೋ ಬಜೆಟ್ 2 ಲಕ್ಷದ ಮಲ್ತೀನಿ ಒಂದು ಲೋನ್ ಮಲ್ತಾರತ್ತ 2 ಲಕ್ಷದ ಬರ್ಲಿ ವಿಷಯ ಸ್ಟೇಟ್ಮೆಂಟ್ ಉಂಡತೆ ಸ್ಟೇಟ್ಮೆಂಟ್ ಒಂದು ಬ್ಯಾಂಕ್ ಆ ಸ್ಟೇಟ್ಮೆಂಟ್ ಬರ್ಚಿ ಬೇತೆ ಬ್ಯಾಂಕ್ ಇನ್ನಿ ಒಂದು ಕಲೆಕ್ಷನ್ ಯಾನು ಯಾನ್ಲೆ SPA ಬೇಲೆ ಮಲ್ಪನಲ್ಲಿ ಇಂಚೆನೆ ಯಾನು ಗ್ರೂಪ್ ಪಡವಿದ್ದ ಕಂಚಿನ ಪಡ ಇಂಕ್ಲೇಟ್ ಪಂಡ ಪಡವಿದ್ರಿ ಇಂಕ್ಲೆ ಬೂರಿ ಬಕ ಇಂಕ್ಲೆ ಒಂಜಿ ಸಮಸ್ಯೆ ಅರ್ಥ ಮಲ್ಕೊಂಡು ಬರ್ತೀನಿ ಅರ್ಥ ಆತಂದು ಹೇಗೆ ಗೊತ್ತ ಎಂಗ್ಲೆ ತುಂಬಾ ಮುಂದೆ ಆತ ಐಟ ಎಂಕ್ಲು ಬಿಡ್ತು ಬಿಡ್ತಾ ಸೈಯಾಡು ಕಟ್ಟದ್ ಬಿಡ್ಕ ನಮ್ಮ ಅಂದ್ ಈಗ ಮರಣಿದ ಎಂಗ್ಲಾಗ ಇಂಚಾಯ್ ಬಕ್ಕ ಎಂಕ್ಲು ಅವಕ ನೀನ ಆ ಕಡೆ ಪಂತ ಕೂಡ 25 ಸರ್ತಿ ಎಂಗ್ಲೆ ಪಾತ್ರ ಎಂಗ್ಲೆಗ ಒಂಜಿ ಯಾನ್ ಕೆಣ್ಣೆ ಎಂಜ ಗೊತ್ತಂಡೆ ಯಾ ಪಂತ ಎಂಜ ಗೊತ್ತಂಡೆ ಒಂಜೇ ಪಾತ್ರ ಹೆಚ್ಚು ಪಾತ್ರ ನಮ್ಮ ಪಾತ್ರ ಬಲ್ಲಿ ದೇ ಪಂಡ ನಮ್ಮ ಇರ್ಲ ಬೇಲೆ ಮಲ್ಪನವ್ರು ಎಂಕುಲ ಬೆಂದು ನಕ್ಲು ಇರ್ಲ ಇರ್ನದಲ್ಲ ಕೈಟ್ ಕೊರ್ಪಿನತ್ತ ಇರ್ಲ ಬೇಲೆ ಮಲ್ಪನವ್ರು ಇರಲ್ಲ ಸಂಬಳ ಕೊರ್ಪಿನಿ ಎಂಕುಲು ಬ್ಯಾಂಕ್ ದ ಪುಸ್ತಕ ಅಲ್ಲ ಬ್ಯಾಂಕ್ ದ ಸ್ಟೇಟ್ಮೆಂಟ್ ಪಂಪ ಪಕ್ಕ ಪಾತಿರ್ಲಿ ಇರು ಬ್ಯಾಂಕ್ ದ ಪುಸ್ತಕ ಅಲ್ಲ ಬ್ಯಾಂಕ್ ದ ಸ್ಟೇಟ್ಮೆಂಟ್ ಲ ಕೊರ್ಲೆ ಅದ್ ಬಕ್ಕ ಆಯ್ತಾ ತೂದು ಎಂಕುಲು ಕಾಸು ಕಟ್ಟುವ ಬಕ್ಕ ನಿಖಲ್ ಬ್ಯಾಂಕ್ ದ ಸ್ಟೇಟ್ ಕೊರ್ನಾಗ ನಿಖಲ್ ಧರ್ಮಸ್ಥಳದ ಒಂದು ಸೀಲ್ ಪಾಡ್ಲಿ ಸೀಲ್ ಎಂಕುಲು ಸ್ಕ್ಯಾನ್ ಮಾಡ್ಕೊಡು ದೇ ಪಂಡ ಸೀಲ್ ಇತ್ತ ಎಂಚಲ ಭಯಪಲ ತಿಕ್ಕು ಸ್ಕ್ಯಾನ್ ಮಾಡ್ತದೆ ಎಂಕುಲು ತೂದು ಅದ್ ಬಕ್ಕ ಆಯ್ತಾ ರೀತಿ ಪ್ರಕಾರ ಬಡ್ಡಿ ಎಂಕುಲು 13,000 ಕಟ್ರೆ ಆಪಿಜ್ 13,000 ಬ್ಯಾಂಕ್ ಕಟ್ರೆ ಜೊತೆ 2% ಬರ್ಕಿ ಕಟ್ಟುವ ಒಂದಿಟ್ಟು ಕಟ್ಟುವ ಅವೇನು ಎಂಕುಲು ಮಲ್ತು ಕೊರ್ಲಿ ಎಂಕುಲು ಕಟ್ಟುವ ಮಂಡ ಇತ್ತ ಎಂಕುಲು ಕಟ್ಟಿದ ಕೂಡ ಲಾಯ್ಕ್ ಬಡ್ಡಿ ಪಾಡಿ ಅಲ್ಲ ಎಂಕುಲು ಬಿಲ್ ಕಟ್ಟು ಕಟ್ಟಿದ್ದು ವಿಷಯ ವಿಷಯ ಗೊತ್ತಿಲ್ಲ ಅದು ಕಾರ್ ಮಣಿತಿಜೀರು 6 ಇಂಕ್ ಮೊಬೈಲ್ ಬರೋಪರ ಉಂಡು ಮೊಬೈಲ್ ಮೊಬೈಲ್ ತಜಪ್ಪದು ಮೊಬೈಲ್ ತಜಪ್ಪ ಮೊಬೈಲ್ ತಜಪ್ಪ ಕೈಟ್ ಎತ್ಕೊಂಡ್ರೆ 1 ಲಕ್ಷಗೂ 10,000 ಬಡ್ಡಿ
ಅವೇನ್ ಗ್ಯಾಕುಲು ಎಂಕುಲೆಗೆ 30,000 ಕೊರ್ಪಿಂಗೆ ಓಲಾಣಲು ಚೆಪಿಕ್ ಬೂದಿತಾನೆ ಎಂಕುಲು ಆರ್ದ ಜಪೈನಿ ಉಂಡೆಂಡ ಅಕಡೆ ಸಾರ್ ಬರ್ತಾರೆ ಸರ್ ಆರ್ದ ಪಂಡೆ ಪೌತ ತತ್ತು ಬದ್ದು ಬರ್ತನಾರಿಗೆ ಆರು ಪುರ ಒತ್ತದೆ ತಜಪೈನಿ ಸರ್ಲಿ ನನ್ನ ಪುದಾರ್ ಬರ್ತದೆ ಎಂಗ್ಲ ಸೋಷಿಯಲ್ ಬಿಡಿದಿನ ಪುದಾರ್ ಬರ್ತದೆ 10,000 ಬಡ್ಡಿ ಎಂಕೆ ಶಾಕ್ ಆಂಡು ಏರೆಗ್ಲ ಶಾಕ್ ಆಪಿನ ಹಾರ್ಟ್ ಅಟ್ಯಾಕ್ ದಾಗ್ಲ ಅಟ್ಯಾಕ್ ಆಪಿನ ಒಂದು 1 ಲಕ್ಷ ಅಂಚತ್ತ ಆತ್ರ ಅಂದೆ ಕಡೆ ಎಂಡ ಉಂಡ ವಿಡಿಯೋ ಅಂತ ಇದೆ ಅವು ವಿಡಿಯೋ ನೀತು ವರ್ಷ ಒಂದು ಸಂಘ ಬೋಡಿ ಪಂಡ ಪ್ರೂಫ್ ಬೋಡಿ ಎಲ್ಲ ಎಂಕಲ್ಗೆ ಪಂಡ ಜನ ಯಾನೆ ಕಂತು ಕೊರ್ಪೈತೆ ನೆಕ್ಸ್ಟ್ ವಾರ್ಡ್ ಯಾನ್ ಕಂತು ಎಂಜ ಕೊರ್ಪಾರೆ ನೆಕ್ಸ್ಟ್ ಡಿಟೇಲ್ ನಿಕಲ್ಲ ಈ ಸಂಘ ಡಿಟೇಲ್ ಯಾನಕ್ಕೆ ಎಂಜ ಗೊತ್ತಾ ಬ್ಯಾಂಕ್ ವಾಸ್ತುಕ ಬ್ಯಾಂಕ್ ಸ್ಟೇಟ್ಮೆಂಟ್ ಔಟ್ ಎಂಕಲ್ ಇದು ಮಟ ಕಟ್ಟಿನ ಸ್ಟೇಟ್ಮೆಂಟ್ ಯಾನೆ ಜವಾಬ್ದಾರಿಯಿಂದ ಕಂತು ಕೊರ್ಪ ಆಡ್ಬೇಕನೆ ಕಟ್ಟುನು ಅತ್ತತ್ತು ಇನ್ನಿ ಕಲೆಕ್ಷನ್ ಮಲ್ಪಡದೆ ನಿಕ್ಕೆ ಒಂದು ಮರಣಿ ಬಿಲ್ಕುಲ್ ಕಟ್ಟಿಜ ಪಣ್ಣೆ ಆಪುಂಡ ನನಗೆ ಪಾತಿರ್ಚಿ ಗಡಿಗಡಿ ಪಾತಿರ್ಚಿ ಅವು ಸ್ಟೇಟ್ಮೆಂಟ್ ಲ ಬ್ಯಾಂಕ್ ಪುಸ್ತಕಲ ಬತ್ತಿಬೇಕ ಯಾನ್ ಕಟ್ಟು ಎಂಕಲ್ ಮಕ್ಕಳು ಅಂಚೆ ಎಂಕಲ್ ಒಪ್ಪಿದೀರು ಯಾನಕಲೆ ಒಂದು ಅಂದು ತಿಜಿದಲ್ಲ ಎರಡು ಅಂದಿದೆ ನಾನು ಅಕಲ್ ಎಂಕಲ್ ಅಂಜಲ ಇನ್ನಿ ಪಂಡ ಆಪುಂಡೆ ಸರ್ ಇನ್ನಿ ಕಲೆಕ್ಷನ್ ಅತೆ ಕಲೆಕ್ಷನ್ ದಾಲ ಜೊತೆ ಕೊಟ್ಟಿದ್ದ ಕಟ್ಟಂದ ಬಾಕಿ ಉಂಟು ಅದಾದಲ್ಪನು ಇತ್ತೆಲ್ಲ ಉಂಟು ನಮ್ಮ ಏರಿಯಾದೆಲ್ಲ ಬಂದ್ವಿ ನಮ್ಮ ಏರಿಯಾ ಇತ್ತು ಮಲ್ಪಂದಿನ ಏರ್ಲ ಮಂಗನಕಲ್ ಮಣಿಪಂದ ಕುಲ್ದಿನ ಲಾಯ್ಕ ಅಂತ ಸ್ವಸಹಾಯ ಸಂಘದಾಗಲೇ ಲಾಯ್ಕ ಸರ್ ಒಂಜೇ ಬುಕ್ ಬಾಕಿ ಒಂಜೇ ಬುಕ್ ಬಾಕಣ ಮಲ್ಲೆಜ್ಜಿ ಎಂಕ್ಲು ಕಟ್ಟುಜ ಎಂಜಿನ ಮಲ್ಪ ಯಾಪಣ್ಣ ಎಂಜಿನ ಮಲ್ಪ ರೆಂಡು ಕೋರ್ಟ್ ಪಾಡುವರ ಮತ್ತೆ ಇತ್ತೆ ಬಂದು ಸ್ಟೇಷನ್ ಕೋರ ಕಂಪ್ಲೇಂಟ್ ಕೋರ ಪರಿಯಾನ್ ಬರ್ರೆ ರೆಡಿ ಇಲ್ಲ ನನ್ನ ಮಿಸ್ಸಸ್ ಎಂಕ್ಲು ಪಾತಿರ್ಜಿ ಎಂಕ್ಲು ಪಾತಿರ ವಿಷಯ ಏನಂತ ಗೊತ್ತ ಲೆಪ್ಪರ ಮಣ್ಣ ನಿಕ್ಲು ಬಂದಾಗ ಲೆಪ್ಪರ ಕೆಲಸ ಬೋಪುಜಾರ ಗಾಡಿ ಪಾತಿರ್ತಾರೆ ಗಾಡಿ ಬಾಕ್ಲು ಸೂಪರ್ವೈಸರ್ ಮರಣಿ ಪುಸ್ತಕ ತೂನಿ ಇದರ ಪುಸ್ತಕ ತೂತುಜಿ ದೇಪಣ್ಣ ಅಂಕಲ್ ಜೋಕು ಬರೋಲ್ಲ ಇರತ್ತ ನಕ್ಲೆಗಳ ಪಾಪಗೂ ಆತ ಗೊತ್ತುಜಿ ಯಾನ್ ಫುಲ್ ಲೆಕ್ಕ ಮಾಡ್ತೀನಿ ಮರಣಿ ತುಯ್ಯರ ಆಂಡೆ ಕುಡೆ ಆಂಡೆ ನಿಕ್ಲೆ ಏನ್ ಪಾತೆ ಮರಣಿ ಪುರ ತುಯ್ಯರ್ ನಿಕ್ಲೆ ಓಕೆ ಅಂಕಲ್ ದಾಲ ಪಂಡ್ರೆ ಪೋಪುಜ ಇನಿ ವಾರದ ಕಲೆಕ್ಷನ್ ಅತೆ ಇನಿತ ವಾರದ ಕಲೆಕ್ಷನ್ ಎಂಕ್ಲೆ ಬುಕ್ ಬರೋಡೆ ತೆ ಆಬ್ಸೆಂಟ್ ಮಲ್ ದಾಲ ಮಗುರುಜಿ ಪಂಡ ಬ್ಯಾಂಕ್ಲ ಮೂಜಿ ಸರ್ತಿ ಅವಲ್ಲ ಊರು ಮಗುರುಜಿ ಅಂಕಲ್ ಇಲ್ಲಲ್ಲ ಮಗುರುಜಿ ಮೂಜಿ ಸರ್ತಿ ಬ್ಯಾಂಕ್ಲ ನೋಟಿಸ್ ಕೊರ್ಪೇರು ಮಗುರು ದಾಲ ಮಲ್ದ ಎಂಕಲ್ ಗೊತ್ತು ದಾಲ ಆಪುಜಿ ದಾಲ ಬ್ಯಾಂಕ್ ಪುಸ್ತಕ ಇಪ್ಪಂದ ಬ್ಯಾಂಕ್ ಇಪ್ಪಂದ ಬ್ಯಾಂಕ್ ದ ರೈಟ್ಸ್ ಇಪ್ಪಂದ ಎಂಕಲ್ ಜಮಾಲ್ತ ದಾಲ ಆಪುಜಿ ಎಂಕುಲು ಏಪೋರ್ ದಿಂಚಕ್ಕೆ ಏನೊಂದಿಲ್ಲ ಡೆಪಾಸಿಟ್ ದಾಲ ಮಗುರುಜಿ ದಾಲ ಏಪೋರ್ ದಿಂಚ ಪೋತುನ ಅಪ್ಪ ಗರ್ದಿಂಚ ಪುರಂದರ್ ಸರ್ ವಿಷಯ ಅಡಗಿಪ್ಪಡ ಡೆಪಾಸಿಟ್ ಪಂಡ ಪುತ್ತ ಪಾತು ಬಾತಿ ಅಡಗಿಪ್ಪಡಿ ತನಕ ಒಂದು ವೇಳೆ ಕಟ್ಟಿ ಜಂಜ ಮಲ್ಪರ ಕಂಪ್ಲೇಂಟ್ ಮಲ್ಪರ ಮಲ್ಪೇಡ ಓಕೆದ ಕೋರ್ಟ್ ಪಾಡ ಮಲ್ಪೇಡ ಜಾಸ್ತಿ ಮಾತು ಈರ್ನ ವಿಷಯ ಪಲ್ಲ ಲಕ್ಕಲು ದಾದ ಮಲ್ ಪಿರಂದ್ಯಾಂ ಪಂಟಿ ಲಕ್ಕಲ ಬಲ್ಲ ಎಂಕಲ್ ಮೂವ ಪುರ ಒಂಜೆ ಎಂಕಲ್ ಪುರ ಒಂಜೆ ಮೆಗ್ಗಿ ಬದಲ ಕಲಿತನಕಲ ಎಂಕಲ್ ಒಂಜೆ ಇಲ್ಲ ಅದಕ್ಕೆ ಇತ್ತನಕಲ ಆಕಲ ವಿಷಯ ಆಕಲ ಇದ್ದಲ್ಲ ಜೋಕ್ಲೆ ಇದ್ದಲ್ಲ ಮಲ್ಪೋಡು 35,000 ಎತ್ತಿನ ಎನ್ನಲ 35,000 ಓಲು ಇತ್ತಂಡ ಆ ಕುಡರ ಮಲ್ಪೋಚಿ ರೀ ಮಲ್ಪೋಚಿ ಅವ ತನ್ನ ಮಾತಾಡ್ತೀನಿ ಯಾಕಡ್ಲೆ ಯಾನ್ ಪಾತಿರಿ ಇದೆ ಗೊತ್ತನೆ ಈರ್ತೆ ಇಂಕ ಕಳ್ಳಟದಾರలను ಗೊತ್ತು ವಿಷಯ ಬಂದ್ಬಿಡಿಗೆ ನೇರ್ ದುಂಬುತ್ತೆ ₹1 ನಟ್ಟು ಅದನ್ನೆಲ್ಲ ಆತಲ ಅವು ಏರಿಕೆ ನೋಡು ಯಾನ್ ಬಂದ್ಬಿಡಿ ಯಾನ್ ಬಂದ್ಬಿಡಿ ಯಾನ್ ಯಾಕಡೆ ಮಣಿಪು ಇದೆ ಗೊತ್ತಂడి ಈ ಪತ್ತ ಪಾತಿರ್ನಿಗೆ ಈತನೆಟ್ಟು ₹1 ಏರು 6 ಪುರಂದರ್ ಸರ್ ಬಕ್ಕಾರು ಪುರಂದರ್ ಸರ್ ತುಂಬಾ ಮಾಡಿದ್ರು 15,000 ಲೆಕ್ಕ ಏರು ಅಷ್ಟೇ ಬಕ್ಕೊಂಜಿ ಬೇರು ಸೂಪರ್ವೈಸರ್ ಮಕ್ಕಳೆಲ್ಲ ಪೇರ್ ಬಂದ್ರೆ ಚೇಂಜ್ ಆಗ್ತದೆ ಮೂಲ ಇಲ್ಲದ ಎದುರು ಬಂತೇರಂಡ ನಿಕ್ಕಲ್ಲೊಂದು ಗ್ರೂಪ್ ₹1 ಒಂದು ಇಂಚಕ ಪವರ್ ಸರ್ ಮುಂದೆ ಇತ್ತಿನ ಇಂಚಕ ಪವರ್ ಜೀತಪುರ ಪಾತಿರ 19,000 ಎಂಕಲ ಒಡೆ ಬೋಣಿತ್ತೆ ಬ್ಯಾಂಕ್ ಡೆಪಾಸಿಟ್ ಕಾತಿನ 14,000 ಕಾಲಿ ಎನ್ನ ಬಿಡಿದಿಗೆ ವಿಜಾತ ಕಾಲಿ ಪೋತಿನ ಅಲತ್ತು ಕಾಲ ಪತ್ತೆರ ಕಾಲಿ ಅವ್ರು ಒಪ್ಪಿಂದೇರು ಕಾಲಿ ಸೈನ್ ಪಾರ್ದು ದೆತ್ತೇರು ಐಕಿಯರ್ ಜವಾಬ್ದಾರಿ ಅದ ಕಾಲ ಎಂಗ್ಲು ಬಿಡ್ದು ಬಿಡಿ ಸೈ ಎಡೆಂಚು ಪಾಡ ಲಾಕ್ ಡೌನ್ ಅದು ದುಡ್ಡು ಕಟ್ ಮಾಡ್ತೀರು ಓಕೆ ಒಂಜಿ ಪೈಸದಿಗೆ 14,000 ಎಂಗ್ಲು ಬಂಗೋಡ ಕಟ್ಟದ ಗೊತ್ತಿಲ್ಲ ದೆತ್ತದು ಪಂಡೇರು ಕೂಡ ನಿಕಲ ಅರ್ಧ ಲೋನ್ ಮಂದುಂಡು ಐನ ಲೋನ್ ಇತ್ತಿದ ಲೋನ್ ಇಪ್ಪಂದೇನೆ 16,000 ದೆತ್ತೀರ ಡೆಪಾಸಿಟ್ ದಿತ್ತಿನ ಎಂಗಲ ಡೆಪಾಸಿಟ್ ದಿತ್ತಿನ ರೈಟ್ ಸಿಪ್ಪರ ದಪ್ಪರ ಇಜ್ಜವು ಪಂಡು ದೆಪ್ಪಡದೆ ಪಂಡು ದೆಪ್ಪು ಎಂಗಲ ಖಾಲಿ ಪೇಪರ್ ಸೈನ್ ವಿಶ್ವಾಸ ವಿಶ್ವಾಸ ಪುಸ್ತಕ ಮಕ್ಕಳು ಪೋತಿರು ಉಡುಪಿ ಮುಟ ಮಕ್ಕಳು ಪೋತಿರು ಪುಸ್ತಕ ಪುಸ್ತಕ ನೀರು ಪನ್ಪಾರು ಇತ್ತೆ ಬರ್ತದೆ ಇದು ಕಾಂಡಲ್ ಪಾತಿರು ತೀರಿಪ್ಪರ್ ಎಲ್ಲ ನೀರ್ತೆ ಪೋಪರ್ ಪಂಡು ಶಾಶ್ವತ ನಮ್ಮದು ಸರಿ ಮಲ್ಪನ ಜವಾಬ್ದಾರಿ ಗೆತ್ತನೆ ಪನ್ನೆತೆ ಜವಾಬ್ದಾರಿ ಹೆಂಗೆ ಹೆಂಗ್ ಕೊಡ್ಸಿ ಹೆಂಗ್ ಕೊರಲೆ ನಿಂಗೆ ನಂಬಿಕೆನೆ ಎಂಕ್ಲೆಗೆ ಲೆಟರ್ ಕಂತ ಕೊರ್ಲೆ ಬೇಕದ ಸ್ಟ್ಯಾಂಡ್ ಬ್ಯಾಂಕ್ ದ ಸ್ಟೇಟ್ಮೆಂಟ್ ಕಂತ ಕೊರ್ಲೆ ಇದು ಮಟ್ಟ ಕಟ್ಟಿನ ಸ್ಟೇಟ್ಮೆಂಟ್ ಕಂತ ಕೊರ್ಲೆ ಎಂಕುಲ ಅವನ ಅಡ್ವಾಗ ಕಟ್ಟ ಸ್ಟಾರ್ಟ್ ಮಾಡಲ್ಲ ಕಟ್ಟುಜಿ ಎಂಕುಲು ಪನ್ಪುಜ ಇದ ಮಟ್ಟಲ್ಲ ಡೋಂಗಿ ಫುಲ್ ಡೋಂಗಿ ಉಂಡು ಒಂದು ಮುಲ್ತ ಮಾತ್ರ ಇಡೀ ಕರ್ನಾಟಕಡೆ ಉಂಟು ಕೆಲವರಿಗೆ ಗೊತ್ತ ಜಲಿತ್ತೇನ ಮರ್ಮಾಲ್ ಪಾತೀರ್ನಿ ಮೊಲ್ತ ಮಡಿಕೇರಿ ಹಿಡಿದು ಅಲ್ಲಪ್ಪನೊಂದು 3 ಲಕ್ಷ ತಿಂಗಿ ಮದ್ಮೆ ದೇವತ ಸಮಯ ಡೈವರ್ಸ್ ಆತನು ಆಯ್ತಾ ಕಾಸು ಕಟ್ಟುಜಿ ಪಾಪ ಹಾಕಲು ಅಲ್ಲಿ ಡಿಪ್ಪುನು ಓಲೋ 3 ನಾಡು ಇತ್ತೇನ ಮರ್ಮಾಲ್ ಸ್ವಂತ ಮರ್ಮಾಲ್ ಪಾತೀರ್ನಿ
ಗೊತ್ತಾನೆ ಅವು ನಿಖುಲ್ ಮಲ್ದಿ ಬಂದ್ಬಿನ ಎಂಕ್ಲು ಡೋಂಗಿ ನಿಖುಲು ಬೆಂದ್ರ ಬೈದ್ ನಕ್ಲೆ ಎಂಕುಲೆ ನಿಖುಲು ಎಂಕ್ಲು ಡೋಂಗಿ ಮಲ್ದಾರ್ ಬಂದ್ಪುಜಿ ಆಲೆಕ್ಕು ನಿಕ್ಲೆಗಿತ್ತ ನಮ್ಮ ಅಕ್ಕಡೆ ಬಂತ ಪತ್ತಿನ ಅಕ್ಕಡೆ ಬಂತ ನನ್ನ ಬರ್ರೆ ಬಲ್ಲಿಂದ ನಿಖು ಬರ್ರೆ ನಿಜ್ಜಿ ನಾನು ಪಂಡ ಅಂಚನೆ ಮಾತ್ರ ಎಸ್ಪಿನ ಆರ್ಡರ್ ಸಮೇತ ಆತಂದೆ ಎಸ್ಪಿನ ಆರ್ಡರ್ ಸಮೇತ ಆತಂದೆ ಎಂಕ್ಲೆಲ್ಲ ಕಾಂಟ್ಯಾಕ್ಟ್ ಜಿಂದ ಕಾಂಟ್ಯಾಕ್ಟ್ ಇತ್ತದೆ ಪಾತೇನು ಬಂದದ ಕಟ್ಟುಜಿ ಬಂದ್ ಬಂದದೆ ಬ್ಯಾಂಕ್ ದಾಖಲ ಮೂಜಿ ನೋಟಿಸ್ ಕೊರ್ಪೇರು ಕೋರ್ಟ್ ಉಡ್ಲ ಮೂಜಿ ನೋಟಿಸ್ ಕೊರ್ಪೇರು ಸಮನ್ಸ್ ಬಕ್ಕ ಅರೆಸ್ಟ್ ಮಾಡ್ಕೊಂಡು ಆಯ್ತಲ್ಲ ಮಿತ್ತೊಂದು ಇತ್ತ ಒಂದು ಟಾರ್ಚರ್ ಇರುತ್ತೆ ಕಟ್ಟುಜಿಂದ ಕಡೆ ಬಂದ ಕೂಡ ಟಾರ್ಚರ್ ಕಡೆ ಸುಪ್ರೈಜ್ ಬಂದ ಕಟ್ಟುಜಿ ಬಂದ ಬರೆದು ಕೊರ್ರ ತಯಾರಿಜಿ ಅಂಕುಲು ಬರೆದು ಕೊರ್ರ ಹಿರಿಯರು ಬರೆದು ಕೊರ್ರೆ ಹೀರಂಗ್ಲೇ ಲೋನ್ ಕೊಡ್ತಾರ ಈರು ಲೋನ್ ಕೊಡ್ತಾರ ಬರೆ ಕೊರ್ರೆ ಬರೆ ಕೊರ್ಪಿನ ಹತ್ರ ರೈಟ್ ಸಿಜಿ ಪಾಕ್ತಾರೆ ಪೊಲೀಸ್ ನಾಕ್ಲೆಗೆ ಒಂದು ರೈಟ್ ಸಿಜಿ ಗೊತ್ತಲ್ಲ ಬರೆ ಕೊರ್ರೆ ಕಟ್ಟುಜ ಎಂಜ ಮಲ್ಪರಿದ್ದೆ ಕಟ್ಟುಜ ಎಂಜ ಮಲ್ಪರ ಕುಲ್ದೈತೆ ಎಂಜ ಮಲ್ಪರು ಹೆಂಗ್ ಕಟ್ಟುಜ ಯಾನ ಸ್ಟೇಟ್ಮೆಂಟ್ ಬರೆ ಕೊರ ಸಾಧ್ಯ ಸ್ಟೇಟ್ಮೆಂಟ್ ಕೊರ್ನ ಕೊರ್ಪೆ ಕಟ್ಟುವೇನು ಎಂತ ಬ್ಯಾಂಕ್ ದ ಸ್ಟೇಟ್ಮೆಂಟ್ ಬ್ಯಾಂಕ್ ದ ಸ್ಟೇಟ್ಮೆಂಟ್ ಆಫೀಸ್ ಬರಬರೆಲ್ಲ ಪರ ಆಗದ ಆಪಜಿ ಸಾಧ್ಯ ಒಡೆಲ್ಲ ಬರ್ಪುಜಿ ಅಂಕುಲು ದಾಳ ಮರ್ಪುಜಿ ಎಂಜಿನ ಮಲ್ಪರ್ ಮಲ್ಪೆ ಪೊಲೀಸ್ ನಾಕ್ಲೆ ಇಡಿಗಲೇ ತಾಲಿ ಬರ್ತು ನೀರು ಎಂಕುಲು ದಾಳ ಮಲ್ಪರ ದಾರಿಜ್ಜ ಎಂಕ್ ಪಾತಿರ ಲೈಟ್ಸ್ ಜನ ಅಂಡಲ್ಲ ಏನ ಬುಡಿನ ಪರವಾದ ಪಾತಿರ್ನು ರೈಟ್ಸ್ ಉಂಡು ಎಂಕು ಸೈನ್ ಪಾಡುವ ಜೋರು ನೀರು ಜೋರು ಮಾಡ್ತಾ ಪಾತೇನು ಜೋರು ಬರ ಅಗತ್ಯ ಗೊತ್ತಂಡೆ ಎಂಜಿನ ಬಲ್ಲೆ ಪೊಲೀಸ್ ನಾಳೆ ಬರ್ರೆ ಅನ್ಪರ್ನೆ ಮಲ್ಲೆ ಕಾಣತ್ತ ಏನ ಬಿಡದಿಲ್ಲ ಎಂಗ್ಲೇ ಟಾರ್ಚರ್ ಕೊರ್ರೆ ಎಜ್ಜಿನಿಗಳು ಅವು ಗೊತ್ತುಂಡೆ ಮಿತ್ತಿರ್ದ ಮಿತ್ತ ಅರ್ಡಲ ಪಂತ ಎಂಕಲ ಡೆಪಾಸಿಟ್ ಕಾಸು ಎಂಚೆ ಎಂಕಲ ಸೈನ್ ಇಜ್ಜಂದ ನಿಕಲ್ ಗೆತ್ತಾರ ಬಂದ ಅವಲ ಇಜ್ಜಿ ಅವು ನಿಕಲ್ ಅಲ್ತಿರ್ದೆ ಬರ್ಪುಂಡು ಅದಕ್ಕೆ ಹೆಂಗ್ ಮಂಗೆ ಆತ ಅಂದ 10 ಮನ್ಪಿ ಜತ್ತು ಎಂಗ್ಲೇ ನಾವು ಮಲ್ದೇರು ಕಾಸು ಡೆಪಾಸಿಟ್ ವಾ ಒಂದೆಟ್ ಬುಕ್ಕುಡ್ ದೇದಿ ನಿಕಲ್ ವಾ ಬುಕ್ಕುಡ್ ರಾತಿ ಬುಕ್ಕರ್ಲಿ ಎಂಕ್ಲೆ ಬೋಡೆ ಎಂಕ್ಲೆ ಟಚ್ ಪಡೆ ಎಂಕ್ಲೆ ಎಲ್ಲ ಬೇಲೆ ಮಲ್ಕ ನಕಲ್ ಕೊಡಂಜಿ ಕೊಡಿಂಚೆ ಎಂಕ್ಲೆ ಅನ್ಯ ಏತಾತನ್ ಪಂಡ ಬೇಜ ಅಂಜೆ ಎಂಗ್ಲೆ ಇತ್ತ ನನ್ನ ಇದ ಮೂರು ಸರ್ತಿ ವಾಗ್ಗೋಲೆ ಎಲ್ಲ ಬಗ್ಗರ ಅಬ್ಬಿ ಬಗ್ಗೆ ಹೆಂಗ್ ಮರಳೆ ಅಂಬಸ್ತಾತಿ ತೂನ ಮಲ್ಡ ಪಂಡ ವಿಷಯ ಇಂಚ ಆತನ್ ಮರದಿ ಇಂಚಿನ ಮರದಿ ಯಾನ ಅಂತ ಕಟ್ಟುಜಿ ನಿಕಲ್ ನಾನು ಮಕ್ಕಳು ಒತ್ತಾಯ ಮಲ್ದಿಜಾನ್ ಯಾನ ಅಂತ ಕಟ್ಟುಜಿ ಏರ್ ಬರ್ತಾನ ಬರಡೆ ಹಂಗ ಕಟ್ಟುಜಿ ಬಂತೆ ಕಟ್ಟೋಡ ಹೆಂಗ ಸ್ಟೇಟ್ಮೆಂಟ್ ಪುಸ್ತಕ ಬ್ಯಾಂಕ್ ಪುಸ್ತಕ ಸ್ಟೇಟ್ಮೆಂಟ್ ಲಕ ಅಂತ ಕೊರಲೆ ಹೆಂಗಲ್ಲ ಒಂದೇ ಕಟ್ಟುವ ಕಟ್ಟುಜ ಅಡೆ ಬಲ್ಲ ಇಡೆ ಬಲ್ಲ ಇಡೆ ಬಂದ ರೈಟ್ ಸೀಜ್ ಅಂತ ಹೋಗುತ್ತಲ್ಲ ಸಮಸ್ಯೆ ಬರ್ತೀನಿ ನಿತ್ಯ ಫೋಟೋಗೆ ದುಡ್ಡಿದ್ದು ಫೋಟೋಗೆ ಪುಣ್ಯ ಎಂಚಿನ ಪುರ ರೂಲ್ಸ್ ಮಾರ ನಿಖಲ್ನ ಓಲ್ ಬ್ಯಾಂಕ್ ಕೋಟಿ ಗಟ್ಟಲೆ ದಿನಕ್ಕೂ ರಂಚಜ್ಜಿ ದಾಲ ಬರ್ತಿ ಎಲ್ಲ ಬಕ್ಕೊಂಜಿಲ ಪಟ್ಟದಪ್ಪರ ಬಕ್ಕೊಂಜಿಲ ಬನ್ವಾರ ಅಲ್ಪ ಮಿತ್ತುಂತಲೇ ಪಟ್ಟದಪ್ಪರ ಬನ್ವಾರ ಅಪ್ಪರ ಎಂಗ್ಲಾಗ ಆಪಜಿ ಎಂಕುಲು ಕಾಸು ಕಟ್ಟದ ಮಟ್ಟ ತುಂಬ ಇದ ಮೋಸ ಮಲ್ದಿಜಿ ಎಂಕುಲು ಲಾಕ್ಡೌನ್ ದಲ್ಲ ಡಬಲ್ ದೇ ತಂದೇರು ಇಲ್ಲ ಬಾತ ರಾತ್ರಿ ಎಂಕುಲು ಬರ್ತದೆ ಅಂಚನೆಲ್ಲ ಕಟ್ಟದ ಸೈ ಎಂಕುಲು ಇಪ್ಪಡಂಚಿ ತಿನ್ಪಾಡು ವಿಡಿಯೋ ಮಲ್ಪಡ ಎಂಕ್ಲೆ ವಿಡಿಯೋ ಆವಡು ಎಂಕ್ಲೆ ಬಕ್ಕಲ್ಲ ಬೈದಿಜ್ಜಿ ಬರ್ರೆ ಇಜ್ಜಿ ನಿಕ್ಲೆ ಅಂಜ ವಿಡಿಯೋ ಮಲ್ಪನೆ ಬರ್ರೆ ಇಜ್ಜಿ ಬಂಡಿಜ್ಜಿ ಬರ್ರೆ ರೂಲ್ಸ್ ಇಜ್ಜಿ ಗೊತ್ತಿಲ್ಲ ಕಾನೂನು ಹಿಡಿಯುತ್ತೆ ಬರಿಯನ ಇಲ್ಲಾಗಬಹುದು ಒಂದೆಟ್ಟ ದೊಡ್ಡದ ತಂಡದ್ದು ರೈಟ್ಸ್ ಇಜ್ಜಿನ್ ಎಂಜಿನ ಹತ್ರ ಕಂಪ್ಲೇಂಟ್ ಕೊರಲಿ ನಿಕ್ಲೆ ಆತ ಕೊರ್ಲಿ ಎಂಕುಲೆಲ್ಲ ತತ್ತಲ ಬಾತಿರ್ದು ಈಗ ಎಡ್ಡೆಡ್ ಬಾತಿರ್ ಎಡ್ಡೆಡ್ ಪಂಪಿ ನನ್ನ ಬಾತಿರ್ಜಿ ನಂಗೆ ಮನ್ ಕದಕುಲ್ಲು ಏತು ಬಾತಿರ್ ನೀವು ಪಂತ ಪಂತಿನ ಕಾಂಡೆ ಓಲಾರಾಗಿ 14,000 ಕಂತು ಬಾಕಿದ ಬರದೇ ಐಟೂರು ಬಾಕೊಂಡತೆ ಡೈರೆಕ್ಟ್ ಕಾಸಿಗೆ ಇದೆ ಡೆಪಾಸಿಟ್ ಇತ್ತಿನ ಬರೆ ಹೊಡತೆ ಉಂಡು ರೂಪಾಯಿ ಕೊರಿಯರು ಎಂಕುಲ್ ಪೂರ ಒಟ್ಟಿಗೆ ದೀತಿನ ದುಂಬು 1 ಲಕ್ಷ ಕೊರಡ 10,000 ಡೆಪಾಸಿಟ್ ದೀವಡು 50,000 ಕೂಡ 5,000 ಡೆಪಾಸಿಟ್ ದೀವಡು ದುಂಬಿತ್ತು ದಿನಕ್ಕೂ ಅದಕ್ಕೆ ರೂಲ್ಸ್ ಟೈಮ್ ಬರುತ್ತೆ ಪೂರ ರೆಡಿ ಮಾಡಿ ದೀಪ ಬರ್ತದೆ ಒಂದು ಡೆಪಾಸಿಟ್ ಮುರಾಣಿ ಹೆಂಗ್ ತಿಕ್ಕಿ ಮುರಾಣಿ ಮೇರ್ ಕಂತ ಕೊರ್ನಿ ಗೊತ್ತ 9,000 ಮಾತ್ರ ಅವಾಗ್ಲೇ ಹರೇ ಮಾತ್ರ ಕಂತ ಕೊಡ್ತೀನಿ ಎಂಗ್ಲೇ ಬೈದಿಜ್ಜಿ ಕಂತು ಕ್ಲಿಯರ್ ಮಲ್ದೆ ನಿಜವಾದ ಪಾತು ಡೆಪಾಸಿಟ್ ತೊಂಡದ ನಿಗ್ಲೇ ಎಂಕ್ಲ ಎಲ್ಲ ಬೈದು ತೇ ಗೊತ್ತಲ್ಲ ಎಂಕ್ಲು ದುಂಬುಡ್ದಿತ್ತ ಬಕ್ಕ ನಿಕಲ್ ಸೇರ್ ನಿಗ್ಲೇ ಬತ್ತಂಡು ದಾನ ಮಾಡಿ ಪಾತೇರ ಅವ ಎಂಕ್ಲ ಬೈದಿನಿ ಓಡಿ ಬೋನ್ ಕಂತು ಕೊರ್ನಿ ಬರೀತಿದ್ದಾರೆ ಅವೇ ಕಾಯಿ ಬಿಡಿರಲ್ಲ 10,000 ದೀತಿನ 10,000 ಬಕ್ಕರ 9,000 ಅಂತ ದೀತಿ 5,000 9,000 ಒಟ್ಟು 9,000 ದೀತು
ಇಜ್ಜಿ ಬಗ್ಗ ಅವರು ದಾದನ ಮಕ್ಕಳು ಹೆಂಗೆ ಎನ್ನ ಬಡಿದ ಈಗ ಹಾಕಿದ್ರೆ ಬರುತ್ತೆ ಹೋಗ್ತು ಎಂಚ ಸೈನ್ ಪಾಡಿ ಮಾರಿದ್ದು ಕಾಲೇಜ್ ಪೇಪರ್ ಆರ್ಪುರ ಬಕ್ಕ ಬರೀ ಪಂಡಿರು ಅವು ತಪ್ಪತ್ತೆ ಎಂಚ ಮಾಡಲ್ಲ ಆರು ಪಂಡಿರು ಬಕ್ಕ ಆರು ಕಾಲಿಗೆ ಪೇಪರ್ಗೆ ಸೈನ್ ಪಾಡ್ಕೊಂಡು ಗೊತ್ತಿ ಬಿದ್ದೆ ಪಂತಿನ ಪಾಡ ಬೋತೀನಿ ವಿಶ್ವಾಸ ಪಾಡಿರು ಕೈತಲ್ದಾರ ತಂದು ತಪ್ಪತ್ತೆ ಮಲ್ಪನ ಏನು ಮಲ್ತೀರಿ ಪುರ ಅಣ್ಣೇನೆ ಮಲ್ಪನ ಎಣ್ಣೆ ಎಸ್ಸಾರ ತಾಲ್ಕು ಬೇತ ಬರಲ್ಲ ಒಂದಿತ್ತು ಸಂದೊಂದು ಮರ ಧರ್ಮಸ್ಥಳದಲ್ಲಿ ಸಂದೊಂದು ಬೇತದೊಂದು ಕೂಡ ದಪ್ಪರ ರೆಡಿ ಮಾಡ್ಕೊಂಡು ಊರಕ್ಲ ಬರ್ತಾರೆ ಒಂದು ದಾದಿ ಗೊತ್ತಿಲ್ಲ ಯೋಜನೆ ಕಾಸು ನೇರ ಮುಕ್ತಾರೆ ಅವಾಗ ಎಂಕ್ಲು ಎಪ್ಪಡವತ್ತೆ ಈಗ ಪೂರ ಕಾನೂನು ಉಂಡದೆ ಕಾನೂನು ಉಲಾಯ್ ಬತ್ತ ಏರ್ನ ಇಲ್ಲದ ಬಾಕಿ ಬತ್ತ ಕ್ಯಾಂಡ್ರೇಜ್ ಕಾನೂನು ಏರ್ ಪಂಡಿ ಗೇಟ್ ತೊಲೆ ಬತ್ತದಲ್ಲ ಕ್ಯಾಂಡ್ರೇಜ್ ಅಂಜನಲ್ಲ ಪಾತೀನಿ ಕ್ಯಾಂಡ್ರೇಜ್ ಕಾವಾ ಒಂದು ಲಜ್ಜಿ ರೂಲ್ಸ್ ಅವ್ ನನ್ನ ಲೈಕ್ ಏರ್ ಪನ್ಪಿನಿ ಆನೆ ಪನ್ಪಿನಿ ಹೆಂಗ್ ಗೊತ್ತಿತ್ತೀನಿ ಪನ್ನಿ ಪನ್ಪೇನೆ ಗೇಟ್ ತೊಲೆ ಬತ್ತ ಟಾರ್ಚರ್ ಕೊರ್ರೆ ಎರೆಗ್ಲ ಟಾರ್ಚರ್ ವಿಡಿಯೋ ಒಂದಿತ್ತಾರೆ ಮಲ್ಪಡು ಅಲ್ಲ ಮಲ್ಪಡು ಮಲ್ಪಡು ಹೆಂಗೆಲ್ಲ ತಪ್ಪು ಮಾತಾಡ್ತದ ಮಲ್ಪಡು ಮಲ್ಪಡು ಎಂಗ್ಲೇದಲ್ಲ ತತ್ತು ಮಾತಾಡಿದ ಜೊತೆ ಎಂಕಲ್ ಪನ್ಪಿನ ಒಂಜೇ ಸ್ಟೇಟ್ಮೆಂಟ್ ಬ್ಯಾಂಕ್ ಪುಸ್ತಕ ಕೊರಲೆ ಸ್ಟೇಟ್ಮೆಂಟ್ ಬ್ಯಾಂಕ್ ಎಂಗ್ಲು ಕಟ್ಟಿದಿನ ಎಂಗ್ಲು ದುಡ್ಡು ಕಟ್ಟುವ 15% ಕತ್ತಾರೆ ಆಪುಜಿ ಒಂದು ಲೋನ್ ನಂಬರ್ 5,000 ಕಟ್ಟುದ ಡಿಪಾಸಿಟ್ ದಿತ್ತಿನ ಗತಿ ಮೇಡಮ್ ಐನೇ ಹೊಂದಾಣಿಕೆ ಬಲ್ದಿ ಒಂದು ಮಕ್ಕಳ ಲೋನ್ ಬಾಕಿ ಇತ್ತಿನಕ್ಕೆ ಒಂದು 5,000 ಐಟರ್ ಬಕ್ಕೊಂಡತೆ ಮೇಡಮ್ ನಕ್ಲೆ ಬತ್ತ ಮೊಲಟಿ ಎಂಗ್ಲೇನ ವಿಡಿಯೋ ಮಲ್ತಂದಿಲ್ಲ ಮೇಡಮ್ ನಕ್ಲೆ ಬತ್ತ ವಿಡಿಯೋ ಮಲ್ಪುಂ ಅಂಚಿನ ಪರಿಸ್ಥಿತಿ ಬೈದು ಲೋನ್ ಗೆತ್ತತೆ ಐಟರ್ ಬಕ್ಕ ಕೊರೋನಾ ಲೋನ್ ನಿಕಲ ಆಂಡ್ ನನ್ನ ಲೆಗ್ ಈತೆ ಕಟ್ಟೊಂಪೋಲೆ ಪಂಡೆ ಗೊತ್ತಾಂಡೆ ಲೋನ್ ಬಾಕಿ ಬಂದ ಕ್ಲಿಯರ್ ಅಪ್ಪ 5,000 ಮೊಂಜಾ ಲಕ್ಷ ಕ್ಲಿಯರ್ ಅಪ್ಪ ಕ್ಲಿಯರ್ ಒಂದು ಕೊರೋನಾದ ಪಗೆ ಇದಿನತೆ ಲೋನ್ 2020 ఇక్కడ ఆడతాజ వందలేరు 1.5 లక్ష ఆస్పాసారు ఇంచిన భయంకర మరి బడ్డి ಒಂದು ಎಂಕುಲ ಅಂದಾಜಿ ಕಟ್ಟ ಒಂದೇ ಎಂಕುಲ ಸಂದಿ ಒಂದೇ ಗೊತ್ತೇ ಇಲ್ಲ ದಕ್ಕಲು ತೂಯಿಜಂడి ಎಂಕುಲ 1000 ಮಂಡೆ ಬೇಡ చెప్పు ఇక మన తీనేటి ఉంది పుర పత్తి నేటి తీని ఎంకుల కట్ట ఉందంట వారదాజి కట్టుకుంటుంది ಒಂದು ದಾದಿ ಗೊತ್ತುಂಡೆ ಈ ರೀತಿ ಆದ ಪಾತಿರುವರತೆ ಇತ್ತಿಗೆ ಇಚ್ಚೋಬು ಅವು ಓಲ್ಡ್ ದ ಬರ್ಚಿ ಎಂಕುಲ ಇತ್ತದ ಓಲ್ಡ್ ದ ಪ್ರಾದ ಹೋತನ ಮುರ್ಕದಾದ ಬಾದ್ ಹೋತನತೆ ಎಂಗ್ ಬುರ್ದು ಬಿಡ್ತಾವೇನೆ ಇತ್ತದ ಬಂಪಿ ನೀವು ಓಲ್ಡ್ ದ ಪ್ರ ಸುಮಾರು ಉಂಡ ಪಾತರ ಬಂಡ ಅವು ಪ್ರಾದ ಕಟ್ಟ ನಂದಾಲ ಕೊರ್ಪೇರ ನನ್ನ ಪುರಾತನದ ಪುರಂದರ ಲೆತ್ತ ಮರ್ರೆ ಪುರಂದರ ಸರಿ ಇಲ್ಲ ಎಂಕುಲು ಒಂಜೆ ಲೋನ್ ಮಂತಿ ಬಕ್ಕ ಉಂಡ ಕುಡ ಇಂಚ ಒಂದು ಪಾರ್ದಿನ ನೆಕ್ಕ ಒಂಜನ ದಾಲಣ ನಿಕಲ ಧರ್ಮಸ್ಥಳದ ಸೀಲ್ ಉಂಡ ಅದು ಸಿಗ್ನೇಚರ್ ಉಂಡ ಎಂಜಲ ಉಂಡ ಎಂಜಿನ ಒಂದು ನಮ್ಕಲ ಪ್ರಿಂಟ್ ಮಲ್ಪೊಲಿ ಯಾಲೆಲ್ಲ ಪ್ರಿಂಟ್ ಮಲ್ತ ಮಾಡು ಹೋಗ್ತವೆ ಅವು ಗೊತ್ತಂತೆ ಬರ್ಚಿ ಪಚ್ಚ ಅಂಚೆ ಮಲ್ಪೊಲಿ ಕೊರ್ಪಿ ಮಲ್ ಪತ್ತ ನೀರು ಪಾತ್ರ ನಗತ್ತೆ ಹಂಗೆ ಮಲ್ಪೊಲಿ ಬರ್ತೀನಿ ನೆಕ್ಕ ಧರ್ಮಸ್ಥಳದ ಸೀಲ್ ಒರಿಜಿನಲ್ ಸೀಲ್ ಬರಬಹುದು ಕಟ್ಟಿದ್ದೀನಿ ಒಂದು 25 ಬರ್ತಿ ಮಂಜಿ ಒಂದೇನೆ ಅಸಲು ದೈದಿನ ವಿಷಯ ಅಸಲು ದೈದಿನ ಒಂದು ಬಡ್ಡಿ ಒಂದು ಎಂಕಲ್ ಈತ ಕಟ್ಟಿದ ಒಂದಾಯ್ನ ಈತು ಬಾಕಿ ಉಂಡು ಒಂದು ಬರೋಡು ಒಂದು ಎಂಜಿನ ಬರ್ಮಿ ಈತುಂಡ ತೆಂಜಿನ ಆತೆ ಮತ್ತೆ ಬರೋಡು ಹೋದರೆ ಬರ್ತದ ತೂದಿ ಬೇಕನೆ ಪಾತಿರ್ತೀನಿ ಆಯ್ತು ಮಾಡ ಪಾತಿರ್ತಿ ನನ್ನ ಪಾತ್ರ ಜೊತೆ ಪಣ್ಣದೆ ನನ್ನ ಪಾತ್ರ ಬರ್ಚಿ ಎಂಕಲ ಪಾತ್ರ ಎಂಕಲ ಆತೆ ಬ್ಯಾಂಕ್ ದ ಪುಸ್ತಕ ಅದ ಬ್ಯಾಂಕ್ ಪುಸ್ತಕ ಅಲ್ಲ ಸ್ಟೇಟ್ಮೆಂಟ್ ಲಾ ಕಂತ ನಮ್ಮ ಉಡುಪಿ ಮಲ್ಪೊಚ್ಚು ಬಂತ ವಿಡಿಯೋದಲ್ಲಿ ಬಂಜಿಂಜಿ ನಮ್ಮ ಬೆಂದನ ನಮಕ್ ಬಂಜಿಂಜಿ ಮಾತಾಡಲಂಚೆ ಒಂದು ಇದು ಸ್ಟೇಟ್ಮೆಂಟ್ ಸರಿ ನಿಕ್ಲೆ ಓದರೆ ಗೊತ್ತಿದ್ದಿಡ ಓದರೆ ಗೊತ್ತು ಒರಿಯರ ಒಂಜಿ ಸ್ಟೇಟ್ಮೆಂಟ್ ಓದರೆ ಗೊತ್ತಿಲ್ಲ ಎಂಕ್ಲು ಕಲ್ಪನೆ ನಕಲ ನಿಕ್ಲು ಕಲ್ತದು ಮೇಧಾವಿ ನಕಲ ಬೈನ ಎಂಕ್ಲು ಪಾತಿರ ಚತೆ ವಿಷಯ ಓದರೆ ಗೊತ್ತಿನ ವಿಷಯ ಪಾತಿರ ಚಿತ್ತೆ ಎಂಕ್ಲು ಪನ್ಪಿನ ಎಂಜಿನ ಯಾನ್ ಪನ್ಪಿನ ಎನ್ನ ಆಡತ ಅಲ್ಲಗೇನೆ ಎನ್ನಾತೆ ವಿಷಯ ಪಾತಿರ ಪಾತಿರ ಎಂಕಲ ಲವ್ವೆ ಎಂಕಲೆಗೆ 25 ಪನೋಡ್ಚಿ ನಾನು ಅವೇ ಸ್ಟೇಟ್ಮೆಂಟ್ ಗವರ್ನಮೆಂಟ್ ಪುಸ್ತಕ ಅವಡಿಗೆ ಬ್ಯಾಂಕ್ ದ ಸ್ಟೇಟ್ಮೆಂಟ್ ದಾದವನ್ ಪಾತೆ ಪನೊಂದು ಅವೇನೆ ಕೂಡ ಪನೋಡ್ಚಿ ಈಗ ಅಲೆ ಸುರುಕೆ ಒಂದು ಪ್ರೆಗ್ನೆಂಟ್ ಅಲ್ಲ ಪಕ್ಕ ಉಪದ್ರ ಪಡಿಸಿ ಪಕ್ಕಡ ನಂದ ಪಕ್ಕಡ ಟಾರ್ಚರ್ ಕೊಡ್ತೀನಿ ಟಾರ್ಚರ್ ಕೊಡ್ತೀನಿ ಪಂಡಲ ಬ್ಯಾಂಕ್ ಸ್ಟೇಟ್ಮೆಂಟ್ ಅಕಡೆ ಪಂತ ಮಾತಾಡಲ್ಲ ಕುಡಂಜಿನ ನಿಕ್ಲೇದ ಮಿತ್ತ ಸೂಪರ್ವೈಸರ್ ಪಂತ ಮನಾಯಿ ಬರೆ ಕೊರ್ರೆ ಎಂಕ್ಲು ಬರೆ ಕೊರ್ರೆ ಆಪುಜಿ ಎಂಕ್ಲು ಊಲ ಬರೆ ಕೊರ್ಪಿನ ಮೆಸೇಜ್ ಬರೆ ಕೊರ್ನದಾಲ ಅಗತ್ಯ ಬರೆ ಕೊರ್ಪುಜ ಮನಾವಿಲ ಕೊರ್ಪುಜ ದಾಲ ಕೊರ್ಪುಜ ದಾಲ ಸಿಗ್ನೇಚರ್ ಬಾದ ಎಂಜಿನ ವಿಷಯ ಎಲ್ಲ ಕೊರ್ಪುಜ ಸ್ಟೇಟ್ಮೆಂಟ್ ಬ್ಯಾಂಕ್ ದ ಸ್ಟೇಟ್ಮೆಂಟ್ ಬ್ಯಾಂಕ್ ಪುಸ್ತಕ ತಂತು ಕೊರ್ಲೆ ಬರೆದು ಕೊರ್ರೆ ತಯಾರಿ ಬರೆ ಕೊರ್ನದಾಲ ಇದು ಬರೆ ಕೊಡ್ತೀನಿ ಪುರ ಕೊಡ್ತೀನಿ ಲೋನ್ ಪುರ
ಬರೇ ಸಿಗ್ನೇಚರ್ ಬರ್ದೀನಿ ಅವ್ ಕೊರ್ಪುಜಿ ಬಣ್ಣೆ ಅರ್ಥ ಕೂಡ ಪಾತ್ರೆ ಬಣ್ಣೆ ರಾಶಾಪಿಂದ ಬರಪಂಡ ಅರ್ಥ ಹೆಂಗ್ ಬಾತೇಕೇನು ಆತೇಕೇನು ವಿಷಯ ರಾಶಾಪಿನ ಎಂಕ್ಲೆ ಸ್ಟೇಟ್ಮೆಂಟ್ ಎಂಕ್ಲು ಮಾನ ಕಡೆ ಪಾತ್ರೆ ರುಚಿ ಬರಕೊರ ರಾಪಿಂಗ್ ಬರಕೊರ ನಿಂಗೆ ಒತ್ತಾಯ ಮಾಡ್ಕೊಂಡು ದಾಲೇಜ್ ಬರಕೊರ ಪೂಜಾ ಅಲ್ಲಿ ಬರ್ಪಲ್ಲ ಅಲ್ಲಿ ಬರ್ತನ ಅಲ್ಲಿ ಬರುವಲ್ಲಿತ್ತೆ ಅಲ್ಲಿ ಕೆಲಸ ಬೋತಲ್ ಮಿಸ್ಸಸ್ ಬರಕೊರಡು ಸುಶೀಲನೇ ಶರ್ಲಿನಿ ಶಿಶಲ ಅಲ್ಲಿ ಜಲ್ ಬರೋಡು ನಾನು ಕೆಲಸ ಹೊಡೋದಲ್ಲ ಅಲ್ವಾ ನಾನು ಲೇಟ್ ಆಗ ಉದೇ ವಿಷಯ ಕೋಡೆ ಮೀಟಿಂಗ್ ಮತ್ತೆ ಬಂತಿಲ್ಲ ಎಂಕ್ಲೆಗೆ ನೀತು ಇಡೀ ಊರ್ದ ಬುಕ್ ಗನ್ನ ನಿಕ್ಲ ಒಂಜಿ ಬುಕ್ ಓರಿಯುನತ ಅದ ಬಂತಿಲ್ಲ ಕೊರಲಿ ನಿಕ್ಲೆಗೆ ಬರೋಂಜಿತ್ತು ಜರ ಬಂತಿಲ್ಲ ಕೋಡೆ ಬಂತಾರ ಕೋಡೆ ಕಂತ ಕಾಸು ಕೊಡ್ತೀನಿ ಸಾಜಿಡ್ ಕಂತ ಕಾಸು ಕೊಡ್ತೀನಿ ಧರ್ಮಸ್ಥಳ ದಾಖಲೆ ಕೊಡ್ತೀನಿ ಧರ್ಮಸ್ಥಳ ಪೋದು ಒಲ್ಲ ಕೊರಡ ಅವು ಅಗತ್ಯ ಪಾತ್ರ ನೀರಿಗೆ ರೈಟ್ ಸಿಜ್ಜಿ ನೀರಿಗೆ ತೆಕ್ಕೇನ ಎಂಗ್ಲು ಪಂಡ ತಾಯಿ ಕುತ್ತಾರ ಅವನೇ ನೀರು ಪಾದ ಬೋದಾಕ್ಲೆ ಕೊಡ್ತೀನಿ ಬತ್ತನ ಕೈ ಉತ್ತರ ಕೊರ ಇಂಚಪುರ ಪಾತೇರಿ ಬ್ಯಾಂಕ್ ದಾಖಲೆ ಬತ್ತಿ ಇತ್ತು ಪಾತೇರ್ದಿದ್ದೀರಿ ಪಾತೇರ್ದಿದ್ದೀರಿ ಎಂಗ್ಲೆ ವಾ ಬ್ಯಾಂಕ್ ದಾಖಲೆ ವಾ ಬ್ಯಾಂಕ್ ದಾಖಲೆ ಪಾತೇರ್ದಿದ್ದೀರಿ ಇದ ಮಟ್ಟ ಇಂಚ ಎಂಕುಲ ಬ್ಯಾಂಕ್ ದಾಖಲೆ ಲೋನ್ ಐದು ನಾಲ್ಕು ಬ್ಯಾಂಕ್ ಲೋನ್ ಲೈಟ್ ಸಿಂಗ್ ಕೊರ್ಲೆ ಅವು ಕೊರ್ಲೆ ಒಂದು दाल बरोड दाल राइटिंग दाल दे देंगे बरोड काल कोरो क्लोज मल पूजा बैंक कोर पूजा ಎಂಕ್ಲೆ ಆನ್ ಕೇನ್ ಅರ್ಥ ಮಾಡಿರಿಗೆ ಪೋಸ್ಟ್ ಎಂಕ್ಲೆ ಸ್ಟೇಟ್ಮೆಂಟ್ ಬ್ಯಾಂಕ್ ದ ಕಟ್ಟಿಜಿ ಬಂತ ಜತೆ ಬ್ಯಾಂಕ್ ದ ಸ್ಟೇಟ್ಮೆಂಟ್ ಫುಲ್ ಎಂಕ್ಲೆ ಕಟ್ಟಿದೀನಿ ಅಂತಲ್ಲ ಬಕ್ಕ ಬ್ಯಾಂಕ್ ಪುಸ್ತಕ ಎಲ್ಲ ಗ್ರೂಪ್ ಇದ ಮಟ್ಟ ಎಂಕ್ಲೆ ಗೊತ್ತಿತ್ತು ಜತೆ ಇದ ಮಟ್ಟ ಕೇಂದ್ರ ಎಂಕ್ಲೆ ಗೊತ್ತಿತ್ತು ನಾನೇ ಬರ್ತೀನಿ ವಿಷಯ ಗೊತ್ತಿ ದುಂಬಿತ್ತಿಜಿ ದುಮ್ಮದೇಗಿತ್ತಿಜಿ ಫೋಟೋ ದೆಪ್ಪನ ಪರ ದುಂಬಿತ್ತಿ ಜತಿತ್ತೆ ಅಂಜ ಬತ್ತ ಅಂಜ ಎಂಕ್ಲೆ ತೆಕೇನು ಆಯ್ತಾ ರೂಲ್ಸ್ ಎಂಜ ಬತ್ತ ನಾನು ಪಾತಿರ್ ಜನ ಎಲ್ಲ ಪಾತಿರ್ ಚಾನ್ ಪಾತಿರ್ ಚಾಡೆಗೆ ಮಾಡಿ ನಾನು ಆತೀಸಿ ನಾನು ಪಾತಿನ ಅಗತ್ಯ ಅಮ್ಮ ಕರಿಯಮ್ಮ ನಿಧಿ ಇದು ಕಟ್ಟಿದೇರು ಉನ್ನೈತಿ ಗೊತ್ತುಂಡೆ ನಮ್ಮ ಪಾಪದ ಕಾಸು ಎಂಕ್ಲು ಕೋರೆ ಬಿಟ್ಟು ಜೈಕದ ಎಂಕ್ಲು ಕರಿಯಮ್ಮ ನಿಧಿ ದಾನಿಕಲ ಕಂತು ಬಾಕಿ ಉಂಡು ಕೊರೋನಾದ 3 ತಿಂಗಳ ಬಾಕಿಗೆ ಅಕುಲ್ ಪನ್ ಎಂಕಲ 37,000 ಗಟ್ಟು ಜನ ಎನ್ನ ನಮ್ಮ 37,000 ಇದ್ದೇರು ಗೊತ್ತಾಂಡೆ ಕೊರೋನಾದ 3 ತಿಂಗಳು 37,000 ಬರ್ಪುಣೆ ರಡ್ಡು ಜನ ಓಂಡು ಬರೆದಿನ ಓಂಡು ಪೂರ ಇಂಚೆನೆ ಈತ್ ಬರೆದಿ ಇತ್ತೆ ಎಂಕಲ ಡೆಪಾಸಿಟ್ ದ ಕಾಸು ಈತ್ಗೆ ಇದೆ ಇತ್ತಲೆ 350 ರೂಪಾಯಿ ಆಡ್ ಮಂದಿ ಅಂಚೆ ನಾವೆಲ್ಲ ಆಡ್ ಮಂದಿ ಕೊಡ್ದೆ ನೆಟ್ ಟೈಮ್ ಕಡಿದೆ ನಿಕ್ಲ ಉಂಡೆ ಕರಿ ಮಂದಿ ಚಿಟಿಕಲ್ಲೆ ಯಾಕೆ ದೆಪ್ಪದೆ ಯಾಕೆ ಕೈದಿಂದ ಆಗುತ್ತೆ ನಿಕ್ಲೆ ಗಿನಿ ಕರಿ ಕ್ಲಿಯರ್ ಅಪ್ರದಾಲ ಬರ್ಚಿತೆ ಆತ ಮತ್ತೆ ಬೋಪಿನ ಚಾಬಿ ಪಾನ್ ಬಿಡ್ದು ಕರ್ಮೇನ ಆರ್ ಬರಡ ಅಮ್ಮ ಬರಡ ಅಲ್ಲ ಅಮ್ಮಂಡು ಎನ್ನ ಪಂತ ನಾಡ ಪಾತೇರೆ ಅಮ್ಮ ಅಲ್ಲಿ ಕೆಲಸದಳು ನೆನ್ನೆ ಫೋನ್ ಮತ್ ಪಣ್ಣೆ ಜೋಗ್ಲೇಡ್ ಬ್ರಾವಿನ ಪರ ಕೇನ್ ನೋಡ್ಸಿ ಅಮ್ಮ ಪಾಪ ಅಲ್ಲಿ ಬರಲ್ಲ ಇಂದಿರ ಬರಲ್ಲ ಅಲ್ಲಿ ಬರ್ಪಲ್ಲ 5 ಗಂಟೆ ನಿಕ್ಲು ಕರಿ ಮನೆ ಸೀಟ್ ಒಬ್ರ ಕೇನ್ ನೋಡ್ ನನ್ಗೆ ರೈಟ್ ಸಿಜ್ಜಿ ಕೇನ್ ರೈಟ್ ಸಿಜ್ಜಿ ಯಾ ಬನ್ಪಿನ್ ಕೇನ್ ರೈಟ್ ಸಿಜ್ಜಿ ಅವಲ್ಲ ಅಮ್ಮ ಬರಡ ಅದ ತೂಕ ಕೇನ್ ತಲ್ಡನೆ ಕೇನ್ಗ ಇಂದಿರಡನೆ ಬ್ಯಾಂಕ್ ದಾಖಲೆ ಕೊಡ್ತೀನಿ ಬ್ಯಾಂಕ್ ದಾಖಲೆ ಬರಡ ಬ್ಯಾಂಕ್ ದಾಖಲೆ ಪುಸ್ತಕ ತಂಬರಡ ತೂಕ ಕಟ್ಟಗ ಒಂದು ಬ್ಯಾಂಕ್ ದಾಖಲೆ ಬರೋಡ ಬ್ಯಾಂಕ್ ಚೆಕ್ ಮಾಡ್ತೀನಲ್ಲ ಅಕ್ಲ ನಂಬರ್ ಉಂಟು ದಯಪಂಡ ನಮಕ್ ಬ್ಯಾಂಕ್ ದಾಖಲು ಮಾತು ಸಂಘ 6,000 ಸಂಘಗಳ ಅಕ್ಲ ಎಂಟ್ರಿ ಕೊರ್ರೆ ಐಕ ಅಂದ್ರೆ ಎಂಕಲ ಆಫೀಸ್ ಬ್ಯಾಂಕ್ ಒಂಜಿ ಸಿಸ್ಟಮ್ ನಂಟದೆ ಈ ಸಿಸ್ಟಮ್ ತಿಂಗಳ ರಿಪೋರ್ಟ್ ಒಂದು ನಿಕ್ಲ ಸ್ಟೇಟ್ಮೆಂಟ್ ಒಂದೇ ಸ್ಟೇಟ್ಮೆಂಟ್ ಇಲ್ಲಿ ಒರಿಜಿನಲ್ ಸ್ಟೇಟ್ಮೆಂಟ್ ಕೊಟ್ಟ ಒಂಜಿ ಬರೆದು ಕೊರ್ರೆ ಒಂಜಿ ಬ್ಯಾಂಕ್ ಜವಾಬ್ದಾರಿ ನಮ್ಮ ನಿಜವಾದ ಬ್ಯಾಂಕ್ ಅವಳು ಅವಳ ಆಫೀಸ್ ಮಲ್ಲ ಆಫೀಸ್ ಉಂಟು ಉಡುಗೆ ಟಚ್ ಹಾಕಿ ನಿಂಚ ಗೊತ್ತುಂಟು ಬ್ಯಾಂಕ್ ಟಚ್ ಹಾಕುತ್ತದೆ ಅಲ್ಪ ಬರೆದು ಕೊರ್ರೆ ಇಂದಿರೆಲ್ಲ ಬರಡೆ ಸುಶೀಲ ಎಲ್ಲ ಬರಡೆ ಅಡ್ಬೇಕು ಎಂಕಲ್ ಬರೆದು ಕೊಡ್ ಕಂತ ಕೊರ್ಪ ಅತ್ತ ಬರಡ ಹಾಕಲು ತೂಕ ದತ್ತಂದಿನ ಕುಲುಲ್ಲ ಬರೆ ಕೊರಡ ಅದಕ್ಕೆ ಪಾತ್ರೆ ಕನ್ಪ ಬೇರೆ ಗೊತ್ತಿದೆ ಪಾಪದ ಒಂದಿನ ಚಿಂಜ ನಿತ್ಯ ಪೂರ ಕಟ್ಲೆ ನಿತ್ಯ ಪಂಡ್ರೆ ಹೋಗ್ತಿದ್ದೆ ಪಂಡ ಸಮಸ್ಯೆ ಅರ್ಥ ಮಲ್ಲ ಇಂಚಲೆ ಬಡವೇರೆ ಇಂಚಲೆ ಗೊತ್ತುಂಟು ನಮಗೆ ಏತ್ಲೆ ಬೇಕಂತ ಬಂದು ಕೊರ್ಬೇರ ಇದು ಸಿಸ್ಟಮ್ ಎಂಕುಲ್ ಬಂದು ಕೊರ್ಪಿನಗಲ ಅದು ನಿಕ್ಲು ಒಂಚಿ ಬಂದೆ ಎಂಕುಲ್ ಪುರಂದರ ಸಲೆಂಕಲ ಡೆಪಾಸಿಟ್ ಕಾಸು ಗೆತ್ತೆ ಯಾ ಬಂದ ನಿಕ್ಲ ಬುಕ್ ಕೊಡು ನೆಟ್ ಮೇನ್ ದಕ್ಲ ನಂಬರ್ ಬರೆ ಪೂಜರಾ ಬರೆದಿದ್ದೆ ನಿಕ್ಲ ಕಲೆಕ್ಷನ್ ಪಾಯಿಂಟ್ ಇಡು ಪೂಜಾ ಅಕ್ಲ ಒಂದು ನಂಬರ್ ಗಿತ್ತೆ ಮೇಡಂ ಎಂಕಲ ಇಂಚಿನ ಪ್ರಾಬ್ಲಮ್ ಆತ ನಿಕ್ಲ ಕಟ್ಟು ಎಂಕುಲ್ ಎಂಕಲ ಡೆಪಾಸಿಟ್ ಕಾಸು ಗೆತ್ತಿವ ಉಡುಪಿಗೆ ಪೋತ ಪಾತು ನಾಕು ಬುಕ್ ಗೆ ದಕ್ಕಿದೆ ದಾಲ ಪಂತಜೆ ಪುಸ್ತಕ ಗೆತ್ತ ದಕ್ಕಿದೆ ಎಂಕಲ್ ಮೇನ್ ದಕ್ಕನೆ ದಕ್ಕಿನಾಗ ನಿಕಲೇನೆ ನಿಕು ದಕ್ಕ ಪಿರಪೋದ ಅಕಲರಿ ಪಾಟಿ ಉನ್ನತೆ ಉಡುಪಿಡೆ ಮೇನ್ ಏಪ ಅಪ್ಪಗನೆ
పని బాత పంతీరు ఇంకో అంతా కనపడితే ಗೊತ್ತು ಪುರ ವಿಷಯ ಪಾಪ ಪಾಪಚ್ಚಿ ಸಂಪಾದನೆ ಬರ್ತೀನಿ ಬ್ಯಾಂಕ್ ಸ್ಟೇಟ್ಮೆಂಟ್ ಬೋರ್ಡ್ ಐತೆ ಪ್ರತಿ ಒಂದು ಬ್ಯಾಂಕ್ ನಮಗೆ ಸ್ಟೇಟ್ಮೆಂಟ್ ಏನಂತ ನಿಮ್ದು ಬರ್ದು ಕೊಡಿ ಬ್ಯಾಂಕ್ ಬಂದ್ಪೇರೆಜ್ಜ ಅಂಚೆ ನಿಮ್ಗೆ ಬರ್ದು ಕೊಡ್ಲಿ ನಿಕ್ಲ ಸ್ಟೇಟ್ಮೆಂಟ್ ಎಂಗ್ಳು ಕಂತು ಕೊಡ್ಪ ಆಂಡ ದಾದಿ ಗೊತ್ತುಂಡೆ ಈಚೆ ವಿಜಾಮುಟ್ಟು ಈತ ಸೋಪ್ ಮಲ್ದಿನ ಸಂಗೋನು ವರಾಣಿ ನಿಕ್ಳು ಕಟ್ಟು ಜಾ ಬಂದು ಅವ್ ಕೊಂಚ ಕಾರಣ ಅವು ನಿಕ್ಳು ಏನ ಕಾರಣಕ್ಕೆ ಇಂಚಿನ ಮಲ್ದರ ಇದು ಸರ್ವಿಸ್ ಅದ ಅಂತ ನಿಕ್ಲ 10 ಲಕ್ಷ DP ಬತ್ತಿತ್ತು ಐಟು 9 ಲಕ್ಷ ಚಿಲ್ಲರಿ ಪೋತು ನಿಕ್ಲು ಇದು ಕಟ್ಟದೆ ಇಂಚ ನಿಕ್ಲ ಟ್ರಾನ್ಸಾಕ್ಷನ್ ಆತಿನ ಅತ್ತದೆ ಕಟ್ಟುದತೆ ಇದು ನಿಕ್ಲು ಏನೆಲ್ಲ ಪ್ರಾಬ್ಲಮ್ ಇತ್ತು ಅದಕ್ಕೆ ಉಂಟದಿಲ್ಲ 10 ಲಕ್ಷ ಪಾಡ್ದಿರುತ್ತೆ ಬ್ಯಾಂಕ್ ಎಂಕುಲು ಏತು ಪ್ರಾಬ್ಲಮ್ ಇತ್ತು ನಾ ಕಟ್ಟೊಂದು ಗೊತ್ತಾಂಡಿ ಐಕೆ ಬಂದಿದೆ ಯಾರು ಸರಿ ಮಾಡಿ ಏನಂದ ಯಾನಿಗೆ ಅರ್ಥ ಮಾಡ್ತಾ ಪನ್ಪೆತ್ತ ವಾರ ವಾರ ಪನ್ನೊಂದಿಲ್ಲ ಬೊಡ್ಸಿ ನಮ್ಮ ದಾನ ಕ್ಲಿಯರ್ ಆಗ ಕಟ್ಟುನ ಬೊಡ್ಸಿ ಬಂದ್ ಐಟರ್ ಬಕ್ಕ ಓರಿ ಕಂತು ಕೊಟ್ಪೇರು ಸೊ ಅಪ್ಪ ಎಂಕುಲು ಪಾಡೋಡೆ ಅಪ್ಪ ನಕಲ ಕಾಸಲ್ಲಿ ಎಂಕುಲು ಪಾಡೊಂಕುಲು ನಾ ತಪ್ಪೊಂದು ಈ ವಾರ ಡೇರ್ನ ಕೊಟ್ಟು ಜಿರ್ ಮಾತೊಕ್ಲ ಪಂದ್ರೆ ಎಂಕ್ಲೆಗೆ ಒಂದೊಂದು ಕ್ಲಿಯರ್ ಆವಡು ಐಟರ್ ಬಗ್ಗೆ ಎಂಕುಲು ಕಾಸು ಕಂತು ಕೊರ್ಪ ಹೋಯ್ ವಾರ ಸಮಯ ಇತ್ತಿನ ಎಂಕಲ ಏರ್ಪೋರ್ಟ್ ಇಂಚಲ ಒಂದುವೇ ಕ್ವಶನ್ ನಾವು ನಿತ್ತೀನಿ ನಿಕ್ಲೆ ಕೊಂಚ ಪಂಪಿಲ್ಲ ಮೇಡಮ್ ಸರ್ತಿ ಬಂತ ಸರ್ತಿ ಬಂತ ನಾನು ಪುರಾಂದೇರ ಬಕ ಮಾರ ಸಪ್ರದಾರ ಕಪ್ಪುದಾರ ಬರ್ತದೆ ಇಲ್ಲ ಕಾಂಡಕುಲ್ ನಗಾರಕ್ಕೆ ಬಾಯಿ ನೀರು ಮಾಡಿ ಇಂಚಿನ ಸಾರು ಎಡ್ಡ ಮೋಕೆ ಅವಳ ಎಂಕುಲ್ ಇರುವೇರ್ ಬರೋದು ಯಾನ್ ನಾಲ್ ಕೆಲಸ ಬರ್ತಲು ಯಾನ್ ಡ್ಯೂಟಿ ಬರೋದು ಇಲ್ಲದ ಉಲಾಯಿ ಬತ್ತೆ ಕುಲ್ ಉಂದಿತ್ತೇನೆ ಅಂಚನೆಲ್ಲ ಮಾಡಿತ್ತಿ ಪುರಂದೇರ ಎಂಚ ಕುಲ್ಲಿಯರ ಮಗೆ ಎತ್ತಿ ಕಿಂಗಿ ಕಾಂಡ ಹಣ್ಣು ನೈಟ್ ಡ್ಯೂಟಿ ಮಲ್ತ ಬರ್ತೀನಿ ಅದಕ್ಕ ಪಾಂಡೆ ಎಂದು ಇಂಚಿನ ಪರ ಇಂಚ ಒಂದು ಅರ್ಥನೇ ಆಪುಜಿ ಮಾರ ಅರ್ಥ ಮಲ್ತ ಪಾನ್ಲೆ ಆರ್ ಕಡೆಗೆ ಮಕ್ಕಳೆಲ್ಲ ಬಿಡಿದಿಡ ಪುರ ಕಾಲ ಗೊತ್ತಂತ ಸಾಲೆಗೆ ಆ ಕಡೆ ಅಂತ ಬಂದಿದೆ ಹೇಗೆ ಎಂಚ ಸೈನ್ ಪಾಡಿಯಕ್ಕೆ ಎಂದೆ ಖಾಲಿ ಸಪ ಸೈನ್ ಪಾಡು ಡೆಪಾಸಿಟ್ ನಾಕಲ್ ದೇಪ್ತೀನಿ ಅವ್ ತೂತಿನ ದಾಲ ಬರ್ತಿ ಪೋತನ ದಾಲ ತೂತನ ನನ್ನ ಪ್ರಯೋಜನ ಇಜ್ಜಿ ಅದು ಬೋತೀನಿ ನನಂಜಿನ ತೂತದ ನನ್ನ ನಿಕ್ಲೆಗ್ ದಪ್ಪರ ಅಪ್ಲೆ ಎಲ್ಲ ದಪ್ಪರ ಅಪ್ ಜೈನ್ ಪೋತುನಿ ನೀರ್ನ ಮಾತನ್ ಪೋತುನಿ ಕ್ಲಿಯರ್ ಮನ್ಪ್ಲೆ ಪಂದ್ ಆಂಡೆ ಐಟರ್ ಬಕ್ಕ ಮುರನಿ ಕೂಡ ಇಂಕ ನಿಕಲ ಕೊರೋನಾದ ಅರ್ಧ ಬಂದಿರ್ ಲೋನು ಅವು ಪೂರ ಕ್ಲಿಯರ್ ಅವಡನ್ನ ನಿಕುಲು ಒಂಜಿ ಲೋನ್ ಮನ್ಪ್ಲೆ ಆಪುನ್ ಬಂದಿರ್ ಐಟರ್ ಬಕ್ಕ ಪೂರ ಇರ್ನಲ್ಲ 2 ಲಕ್ಷ ಮನ್ಸ ಪೂರ ಇರ್ನಲ್ಲ ಎಂಕ್ಲ 1 ಲಕ್ಷ ಪಣಿ ನೇಕ ಮಾಲ್ತೀನಿ ಅರ್ಧ ಬಕ್ಕ ಕೂಡ ಒಂದು ತಂದೆ ಮೂಜಿ ಬರೋದು ತಜಪೋಂದು ಇಂಚಿನ ಮೂಜಿ ಕೂಡ ಕ್ಲಿಯರ್ ಮಾಡ್ತೀರಾ ಕ್ಲಿಯರ್ ಮಾಡ್ತೀರಾ 1 ಲಕ್ಷ ಇತ್ತೀರಾ ಇದು ಒಂದು ಜೀರೋ ಆಗ್ತದೆ 45,000 ಉಂಟದೆ ಜೀರೋ ಗುಂಪು ಶೋಕ್ ಇತ್ತಿನ ಗುಂಪೆ ಇತ್ತದ ಅದನ್ನ ಇಂಚಿನ ಗೊತ್ತುಜ್ಜಿ ನಿಕ್ಲೆ ಗುಣತಿ ಇದು ನೆಟ್ ಉಂಟದೆ ಬುಕ್ಕುಡು ಆಫೀಸುಡು ಮಾತ್ರ ನಂಬರ್ ಉಂಟು ನಂಬರ್ ನಿಕ್ಲೆ 19 ನಿಕ್ಲೆಗೆ ಏನೆಲ್ಲ ಒಂದು ಸಮಸ್ಯೆ ಬರ್ತಾನೆ ಸಂಘಗಳು ಎಂಕ್ಲ ಸೇವಾ ಮಲ್ಪನ ಸರಿ ಅಬ್ಜ ನಂಬರ್ ದಾಗ ದೀಪಿನಿ ಐಕ್ಯತ ಇದು ನಕಲು ಬರರೆ ಪಲ್ಲೆ ಎಂಕ್ಲ ಆಫೀಸ್ ನಂಬರ್ ಇಟ್ಟು ಬರೆಯಲ್ಲ ನಿಕ್ಕಿ ಪನೋಡದ ಬರೆಲ್ಲ ಡೆಪಾಸಿಟ್ ಕಾಸ್ಗೆ ಇದೆ ರಾಕುಲಿಂಚ ಬಂದ್ ಅವನಿಕಲ್ಲ ಗ್ರೂಪ್ ಉಡ್ ಪಾತಿರ್ಲೆ ಬಂದ್ಪಿ ನಾನು ಕಾಸ್ ಕಟ್ರೆ ಬನಗ್ಲ ಅಂಕೆ ಎಂಡೆ ಅವು ಅಂಗ್ಲೆ ಗೊತ್ತು ಮಾರ ಎಂಗ್ಲೆ ಗೊತ್ತು ಎಂಗ್ಲೆ ಮೂಲಿ ಪುನಃ ಅಂತೆ ಅಗ್ಲೆ ಪಾತಿರ್ ನಾಕ ಆಗತ್ತೆ ಇದೇ ಪಾತಿರ್ನು ಬಟ್ ಅಗ್ಲೆ ಗೊತ್ತು ಜಾತ ಅಗ್ಲೆ ದಿನ ಮಾ ಬಂತೇರು ಲತಾ ಬಕ್ಕ ಇಂದಿರೇರು ಆ ಬೇಲೆ ಪೋತಿ ಬಕ್ಕ ಮೀನಾಕ್ಷಿ ವಿಶಾಲಾಕ್ಷಿ ಓಲೇರು ಇಸಲಂಟೆ ಅರ್ನಲಂಚನೆ ಒಂದು 90,000 ಲೋನ್ ಆವುಡು ಕ್ಲಿಯರ್ ಆಗ್ತೇನೆ ಅವು ಲೋನ್ ಕ್ಲಿಯರ್ ಮಾಡ್ತೀರ್ ಬಕ್ಕ ಮೀ 90,000 ಲೋನ್ ದಾಡೆ 95,000 ತೋಜಾವೆ ಆರ್ಗೆ 90,000 ಅವಲ್ಲ ಕೇನ್ಯಾ ಅರಡ ಕೇನ್ಯಾ ಆರು ಪಂಪ ಬನ್ಸಿದ ಟ್ಯಾಬ್ಡೆ ತೋದಾಲ ಪಂಜೀರ್ ಸುಪ್ರೈಸರ್ ಸುಪ್ರೈಸರ್ ಹೆಂಗ ಟ್ಯಾಬ್ ತೂದಾವ ಹಚ್ಪಸಾರವನ್ನ ಕಾರ್ ಬಕ ಮಡಿತೀನಿ ಜಿ ತತ್ವದಾಯಿನ ಮೂಜಿ 1 ಲಕ್ಷ ಮೂಜಿ 80,000 ಬಡ್ಡಿ ಎಲ್ಲ ನಂಬೇರ ಮಾರ್ರೆ ಇಂಚಿನ ಅರ್ಧ ಕಾರ್ ಪಾತಿರ್ತಿಜಿ ಒಂಜಿ ಬಾಯಿ ಪಾತಿರ್ತಿಜಿ ಅರ ತತ್ತು ಬತ್ತ ಪದ್ಬೋದು ನಾವೇನೈತೆ ಕಂಟಿನ್ಯೂ ಒಂದೇ ನಮ್ಮ ಕಟ್ಟ ಒಂದೇ ಟ್ಯಾಬ್ ನೀರಂಟಲ್ಲ ಹಿಂಗೆ ಗೊತ್ತುಂಟು ಸುಳ್ಳು ಪರ್ಸನಲ್ ಪಾತಿರ್ನು ಇದು ಕಲ್ಲಡದಾರ ಗೊತ್ತುಂಟು ಇಂದ ತೋಜಪೈರಾರು ಇರ್ನ ಲೋನ್ ಸರ್ಲಿ ನಿಸುತ್ತಲ್ಲ 1 ವರ್ಷ ಪ್ರತಿ ಸಲ ಕ್ವಶನ್ ಪಾಡೋದಿಲ್ಲ ಎಂಕ್ಲೆ ಸಂಗೋಬಹುದು ಆನ್ಸರ್ ಸರ್ಲಿ ನಿಸುಶಿಲ ಒಂಜಿಲ್ಲ ಮೂಜಿ ಬುದಾರಿ ನಿನಗೂ ಒಂಜಿ ಟೆಪ್ಪ ಉಂಡು ಸುಶೀಲ ಉಂಡು ಸರ್ಲಿ ನಿಸುಶಿಲ ಮೂಜಿತ್ತಿನ ಮರೊಂದು ಎಟ್ಟು ನಾಗ ಹೋಯ್ತು ಉಂಡು ಸುಶೀಲನು ಸುಜಾತ ಮೀನಾಕ್ಷಿ ಸುಶೀಲ ಉಂಡು ಎಟ್ಟಿಜ್ಜ ಸರ್ಲಿನ್ ಸುಶೀಲ ಎಟ್ಟು ಗಡ್ಡುಂಡು ಮೂಜಿ ಮೂಜುಂಡು ಮೂಜು ಉಂತೆ ಒಂದು ಯಾನಿರ ಕ್ಲಿಯರ್ ಪನ್ಪೆ ಮೂಜು ಉಂದೆ
ಒಂದು ದಾದಿ ಗೊತ್ತುಂಡೆ ಲೋನ್ ಗೊತ್ತಾಗ 1.5 ಲಕ್ಷ ದೀದಿನಿ ಗೊತ್ತಾಗ ತೂತೆ ಕೂಡ ಪಂಪಿನ 1.5 ಲಕ್ಷ ದೀದಿನಿಕ್ ಐಕೆ ಇನ್ಸೂರೆನ್ಸ್ ಉಂಡು ನಮ್ಮ ಕಂಚ ಅವರ ಬಲ್ಲಿ ಸಪೋಸ್ ಇನ್ಸೂರೆನ್ಸ್ ದಾಲ ಮೂಲ ಒಂದು ಇನ್ಸೂರೆನ್ಸ್ ಉಂಡು ಅಂತ ಬಂದಾರೆ ಕಡ್ಲಕಲ್ಲ ಬಂದೇರು ನಮ್ಕಲೇಡ ದಾಲಜ್ಜಿ ಅವತ್ತು ಇನ್ಸೂರೆನ್ಸ್ ಇನ್ಸೂರೆನ್ಸ್ ಒಂದು ಬೋರ್ಡ್ ಇಂಜಿನ ಪ್ರೂಫ್ ಇನ್ಸೂರೆನ್ಸ್ ಉಂಟು ಎಲ್ಲ ಸ್ಟೇಟ್ಮೆಂಟ್ ಐಕ್ ಅವೇನ್ ಕೊನದ ಬ್ಯಾಂಕ್ ಇನ್ಸೂರೆನ್ಸ್ ಬರ್ಪಿನ ಪ್ರಶ್ನೆ ಇನ್ಸೂರೆನ್ಸ್ ಎಂಜಿನ ಗೊತ್ತಂಡೆ ಬಾಂಡ್ ಉಂಡಾ ಓಕೆನಾ ಬಾಂಡ್ ತಂಜನ ಪಾತಿರ ಪಾತ್ರ ಇನ್ಸೂರೆನ್ಸ್ ಕೊಂಚ ಬಾಂಡ್ ಬೋರ್ಡ್ ಬಾಂಡ್ ಅತ್ತ ಇನ್ಸೂರ್ ಕಟ್ಟದಾರ ಇತ್ತು ನಿಖಿಲ್ ಇಂತ ಇನ್ಸೂರ್ ಬೇತೇನೆ ಲೋನ್ ಇನ್ಸೂರೆನ್ಸ್ ಬೇತೇನೆ ಅಡೆ ಒಂದು 5-6 ಇನ್ಸೂರೆನ್ಸ್ ಬಕ್ಕೇನೆ ಬೈದೀನಿ ಅವಲೆಂಕಲು ಇತ್ತ ಮಟ್ಟ 25 ಸಾವಿರ ಚಿಲ್ಲರೆ ಕಟ್ಟದ ನೈಟ್ 18,000 ಬಕದೊಡೆ ಗೊತ್ತು ಗೊತ್ತು 1.5 ಲಕ್ಷ ಇದೀನತೆ 1.5 ಲಕ್ಷ ಯಾವ ಇಂಚಿತ ಇರ್ತೀನತೆ ತಿಂಗಳು ಜನವರಿ 14 ವಾರದ ಕಂತಿ ಪಾಡುವರು ಗೊತ್ತೀನಿ 1.5 ಲಕ್ಷಗೂ ನೀವು ಪೂರ 1.5 ಲಕ್ಷಗೂ ತೂತೆ 1,200 ಸ್ವಲ್ಪ ಪಂಡು 20 ರೂಪಾಯಿ ಉಳಿತಾಯ ಇರುವಂತ ಸ್ವಲ್ಪ ಬಾಂಡು 20 ರೂಪಾಯಿ ಉಳಿದ 1,310 ಕಟ್ಟುವ 20 ರೂಪಾಯಿ ಉಳಿತಾಯ 1,200 ಸ್ವಲ್ಪ ಬೋಪು ಅಂದ 1 ಲಕ್ಷದ 32,712 ರೂಪಾಯಿ 18,000 ಮಾತ್ರ ಕಟ್ಟದು ಬದೀನಿ ಈ 1,200 ಸ್ವಲ್ಪನು ಜನವರಿ ಹಿಡಿದು ಎಲ್ಲ ಮರಣಿ ಇನಿಜ್ಜತ ಮರಣಿ ಊಟ ಕಟ್ಟಿದಿನ ಲೆಕ್ಕ ಮಾಡ್ಲಿ 25,000 ಚಿಲ್ಲರೆ ಬೋಪು ಮೂಲ 18,000 ನಾವ್ ಎಂಚವು 18,000 ಚಿಲ್ಲರೆ ಬೋಪು ಕಟ್ಟಿದಿನ ಪಕ್ಕದ ದುಡ್ಡು ಹೊಡೆ ಪೋಂಡು 1,310 ಕಟ್ರೆ 20 ರೂಪಾಯಿ ಬೇಕು ವೈಕ್ ಉಳಿತಾಯ 1,200 ಸ್ವಲ್ಪ ಜನವರಿ 7 ತಾರೀಕು ಕಟ್ಟಿದೀನಿ ಅದ ಮಟ್ಟ ಈತ ವಾರದ ಲೆಕ್ಕ ಆಗ್ಲಿ ಮರಣಿ ವಾರದ ಮಟ್ಟದ ಏತಕ ಸಂದಿದಿ ಪೋಡು ಜನವರಿ 17/1/24 ಐಟು ವಾರ ಉಂಡು ಒಂದು ವಾರದ ಎತ್ತದ 6 ವಾರದ ಕಂತು 1,209 ರೂಪಾಯಿ ಅಂದ ಸ್ವಲ್ಪ ರೂಪಾಯಿ ಕಟ್ಟ 20 ರೂಪಾಯಿ ತಜ್ಪೋನು ಅಂದ ವರ್ಂಬ ಮೂಲೆ ತುಂಡು ಮೂಲು ಒಂದು ಒಟ್ಟಿಗೆ 15 ಮೂಲು ಬಿತ್ತದ ಮುಂದೆ ದಾದಿ ಗೊತ್ತಿನಿ ಪಾವಚಿತ ಕಂತು ಒಂದು ಅಸಲು ಎತ್ತು ಗೊತ್ತೀನಿ ಗೊತ್ತುಂಡೆ 15,000 ವರ್ಮನುತ್ತ ಆಸ್ಪತ್ರೆ ಬಡ್ಡಿ 6,943 ಒಟ್ಟಿಗೆ 22,905 ಕಟ್ಟಿದೀನಿ 6,000 ಬಡ್ಡಿ ಆಜಿ ತಿಂಗಳು 1,000 ಬಡ್ಡಿ ತಿಂಗಳು ಕೊಂಚ ಬಡ್ಡಿ ಆಣತ ಮಾರ ಆಜೆ ತಿಂಗಳ ಆತಿಜಿ ಆ ತಿಂಗಳ ಎಕ್ಸೆಲ್ ಆತಿಜಿ ಜನವರಿ 20 ಐಟು ಒಂಜಿ ವಾರ 282 ಫೆಬ್ರವರಿ ಮಾರ್ಚ್ ಏಪ್ರಿಲ್ ಮೇ ಜೂನ್ ಎಂಡ್ ಆಯ್ತು ಮರಣಿ ಬಡ್ಡಿ ಮೊತ್ತ 5 ತಿಂಗಳು 5 ತಿಂಗಳ ಒಂಜಿ ವಾರ 5 ತಿಂಗಳ ಒಂಜಿ ವಾರಗಳು 10,000 ಬಡ್ಡಿ ಬಡ್ಲಿ ಮೂಲೆ ಉಂಡಾತ ಉತ್ತರ ಗೊತ್ತುಂಡೆ ನೀನು ಜಾಸ್ತಿ ಟರ್ಮ್ ದೆತ್ತೊಂಡ್ರೆ ಬಲ್ಲಿ ನೈಕೆ ನಮಕ್ ಬಡ್ಡಿ ಜಾಸ್ತಿ ಮೂಲೆ ಲೆಕ್ಕ ಮಾಡ್ಲಿ ಆಜಿ ತಿಂಗಳ ಆಯ್ನಿ ಈತ ಕಟ್ಟದಂಡು 14,000 ಅಸಲು ತೋಜಿನು ತಿಂಗಳಿಗೆ 1,000 ಬಡ್ಡಿ 16 ತಿಂಗಳು 16,000 ಬಡ್ಡಿ 2 ವರ್ಷ 24 ಉಂಟತಿ ಬಕ್ಕಂಗಿನ ಕರೆಕ್ಟ್ ಆಣ ಮಾತ್ರ ಕಟ್ಟಿದಿನ ಅಸಲು ತೋಜ್ಬನ 1,209 ರೂಪಾಯಿ ಮಾತ್ರ 290 ಕಟ್ಟೊಂದುಂಡು ಮಕ್ಕಳ ಅಂತ ಕೊರ್ಪಿನ 20 ರೂಪಾಯಿ ಕಾಸು ಕಟ್ಟನಲ್ಲ ಮೂಲಲೆ 90 ಹೆಚ್ಚುವರಿ ಕಿಚ್ಚುವರಿ ಒಂದೇ ವೇಸ್ಟ್ ಆಗಿನಿ ಇಂಚಿನ ಹೆಚ್ಚುವರಿ 10 ವರ್ಷ ಏತು ಹೋದ್ರ ದೇವರೇ ಗೊತ್ತಂಗಿಲ್ಲ ಉಂಡು ಅನ್ಪುಣ ಅಂದ್ ಇಜ್ಜಿ ಬಂದು ಜಾವಿನ ಪೋಡೆ ಪೋಂಡು ಕಾಸು ಲಾಭಾಂಶ ಎತ್ತೋ ಸಮಯ ಬರಂದೆ ಲಾಭಾಂಶ ಮುಜಾರ ಸಾವಿರ ಲಾಭಾಂಶ ಬರ್ತಂದು ಈತು ವರ್ಷ ಅದೇ ಗೊತ್ತುಂಡೆ ಸೈನ್ ಸೈನ್ ಪಾಡು ಪಣ್ಣೆತ್ತು ಪಾತ್ರ ಚಲನ ಬನ್ನಿ ಸೈನ್ ಪಾಡು ಬಿಡ್ಸಿ ಯಾನೇ ಬಂಪಿನಿ ಅಲ್ಲಿ ನಮ್ಮ ಪಂತರೆಂಡ ಜೋಕುಲಕಲು ಅಕಲು ಮಲ್ಲಕುಲತ್ತು ಓಲ ಸೈನ್ ಪಾಡ್ರೆ ಜಂಕಲ್ ಪಾಡುಜ ಪಾಡುಚಿ ಯಾನೇ ಬನ್ನಿ ಎದುರು ಬಂಪದೆ ಪಿರೋಡ್ದೆ ಸೈನ್ ಪಾಡುಚಿ ಎದುರು ಬಂಪಿನಿ ನಾವು ಸೈನ್ ಪಾಡುಚಿ ಬನ್ನಿ ಅಂತ ಬೇತ ಮಾತೇರ್ ಬರ್ತೀನಿ ಏರ್ ಬನ್ನಿ ಅಂಚ ಬನ್ನಿ ದಚ್ಚಿನ ಲೋನ್ ಎತ್ ಪಾಡೋದಿಲ್ಲ ತುಲಿ ಯಾನಲ್ಲ ಎಂಜಿನ ಬನ್ನಿ ಗೊತ್ತುಂಡ ಅಂಟಬಹುದು ಪ್ರೆಗ್ನೆಂಟ್ ಅಲ್ಲಿ ಹೆಚ್ಚು ಬಾತಾರೆ ಬಿಡಿಸಿ ಬಕ್ಕ ಒಂದು ಆಪಣ ಬಕ್ಕ ತೊಂದರೆ ರಾಶಪ್ನ ಯಾಡಿಗೆ ಬಿಡಾಡು ಬಕ್ಕ ಇಂಜಿನ ತೂಕ ಪಂಡು ಬರ್ತೀನಿ ಸೈನ್ ಪಾಡುಚಿ ಮೂಲೆ ಬಂದು ಬೆಂಗ್ದಾನೆ ಪೋಡಿಗೆ ಸೈನ್ ಪಾಡುಚಿ ಲೋನ್ ಉಂಟು ಅವು ಕಟ್ ಅಲ್ಲ ಪಪ್ಪಲ್ಲ ಪಂಪೇರ್ ಅವು ಕಟ್ ಮಲ್ದಿಜ 90,000 ಕಟ್ ಮಂದಿ ಅವು ಪಂಡೆ ಲೆಕ್ಕ ಬೋರ್ಡ್ ಪಂದೆ ಇಂಕುಲ್ ಕಟ್ ಮಂದ ಒಂಜಿ ಲೋನ್ ಒಂಜಿ ಪಡ್ ಬಂದ್ ಐಟರ್ ಬಕ್ಕ 725 ಅಂಡ
ನೆಟ್ ಏತ್ ಕಾಸು ಹೆಚ್ಚಪ್ಪು ಎಂಕ್ ಪಾಡ್ರೆ 835 835 ಇರ್ ಪಾಡ್ ಮುಂದೆ ನಿಂತಂಗ್ಳು ಒಂದು ತಿಂಗಳು ರಂಟವತೆ ದಾಯಿಗೆ ಎಂಕ್ಲೇಗೆ ಒಂದು ನಿಕಲ್ ತೂತರ ಪಂದ್ ಸೈನ್ ದೇತು ನಿಕೊಟ್ ಬರತೆ ಎಂಕ್ಲೈಕೆ ಸೈನ್ ಪಾಡು ಜೊತೆ ಎಂಕ್ಲೇಗೆ ಅವು ಕರೆಕ್ಟ್ ಬರಲ್ಲ ಒಂದು ನಿಕ್ಲೆ ಹೋಗ್ಬಿಟ್ಟದ ಮೀಟಿಂಗ್ ಇಡ್ಬಾರೋಡು ಎಂಕ್ಲೇಗೆ ತಿಂಗಳ ಸ್ಟೇಟ್ಮೆಂಟ್ ಅರ್ಥ ಆಗ್ತುಜಿ ಇತ್ತೇನು ನಿಕ್ಲ ವಾಂಟವನು ಅಯ್ಯೋ ಬಂದು ಸಾಕಣ ಆಗ ಬುರ್ದೇ ಬರ್ತೀನಿ ಆಗ ಬರ್ತೀನಿ ಇದು ಪಂಜ ಎಲ್ಲ ಬರ್ತೀನಿ ನಾವದೇ ಪಾತೇರು ಒಂದು ಪಂಜ ಎಲ್ಲ ಪಾತೇರು ಬರ್ತೀನಿ ಪುರಂದರ ಬಂದು ಸಾಕಮ್ಮ ಎಂಜಿನ ಅರ್ಥ ಆಗ್ಜಿರ್ ಪಂಡ ಆರೆ ಬ್ಯಾಂಕ್ ನಾರು ಏನಲ್ಲಪ್ಪ ನಡು ಎಲ್ಲ ಮಿನಿ ಪ್ರಾಬ್ಲಮ್ ಅಂಡ ನಿಕ್ಲೆ ಸಂಘದಾಗಲೇ ಪೂರ ಪ್ರಾಬ್ಲಮ್ ಆ ರೀತಿ ಅವಳ ಗ್ರೇಡ್ ಎಸ್ ಉಂಡು ಮಾತಾಡ್ಲಕ್ಕ ಎ ಬಿ ನಿಕ್ಲೆ ಲೋನ್ ಕೊರ್ರೆ ಅಕ್ಲೆ ಗ್ರೇಡ್ ಪಾಡ್ದೇರು ಒಂದು ಓ ಬ್ಯಾಂಕ್ ಬರೋಡ ಬ್ಯಾಂಕ್ ಗಿತ್ತೆ ಬೋರ್ಡ್ ಚೆಕ್ ಮಾಡ್ಲೆ ಒಂದು ಬ್ಯಾಂಕ್ ನಿಕ್ಲ ಅಂದ ಅಂತ ಕೇಳಿ ಪಡಬಿದ್ರಿ ಅದು ಬ್ಯಾಂಕ್ ಬೋದು ಇಂಜಿನಿಯರ್ ಚೆಕ್ ಮಾಡ್ಲಿ ಪುಸ್ತಕ ಕೊರ್ನ ಚೆಕ್ ಮಾಡ್ಪಲೆ ಪುಸ್ತಕ ಸಿಸಿ ಫಾರ್ಮೆಟ್ ಅವಂಗ್ಲ ಒಟ್ಟಿಗೆ ಪಾತಾರೆ ನಾನು ತೂದು ಬರ್ಪ ಬ್ಯಾಂಕ್ ಬರೋಡು ತೂದು ಬತ್ತ ಬಕ್ಕ ತೂಕೆ ಉಂಡು ಒಂದು ನಿಕ್ಲ ಬ್ಯಾಂಕ್ ಮಾಡ್ತಾರೆ ಅದಕ್ಕೆ ಎಲ್ಲ ಪ್ರಾಬ್ಲಮ್ ಆಪುಂಡು ಮತ್ತೆ ಒಟ್ಟು ತೂದು ಬರ್ಕ ಬಕ್ಕ ಎಲ್ಲ ನೀ ಪೋದು ಉಲ್ಲಲ್ಲ ಇಂದಿರಾ ಸಾಲ್ ನಿಮ್ರ ಅಜ ತೂದು ಬರ್ಕ ಕ್ಲಿಯರ್ ಮಂತ್ ಕೊರಿಯಡಂಗುಲ್ ಕೊಪ್ಪ ಕ್ಲಿಯರ್ ಮಂತ್ ನಿಕ್ಲು ನೆಟ್ ಬರಲಿ ಕ್ಲಿಯರ್ ಅವನ ಮಕ್ಕಳು ಬರಡ ಅಕ್ಕಳು ಬರಡ ಇಂದಿರಾತ ಅಂದಕ್ಳು ಬತ್ತು ಪನ್ನಡ ಕ್ಲಿಯರ್ ನಮ್ಮಟ ಎಂಕ್ಳು ಬರ್ತಿರ್ತ ನಮ್ಮಟ ಕಾಪಾಡ್ತೀನಿ ನಿಕ್ಲು ಪೈತ ಆತನ ತಕ್ಕ ಕೆಲಸ ಓದ್ತಿರತ್ತೆ ವೈಶಿಷ್ಟ್ಯ ಬರಿದು ಎಂಕ ಬರಗ ಬರೆದು ಉಲ ಕೊರ ಸಾತ್ ಪೋರ್ಚಿ ಇಂದಿರಾ ಬರಂದ ഞാൻ പൻപിൻ ഇന്ദിര പറയാൻ വരെ കുറെ പോച്ച് ധാരാളം എങ്ങനെ വരെ കുറച്ച് ಮೂಲೆ ಕುಲ್ಲೋಡೆ ಎಂಚಂಡ ಎಂಜನ ಬಾಕಲ್ಲ ಬಲ್ಲೆ ಎಂಜನ ಅಂಕಲ್ ಬರೆ ಕೊರ್ಪುಜಿ ಬಣ್ಣತೆ ಬರೆ ಕೊರಚಿನ ಯಾಲ ಎದುರು ಬನ್ಪೆ ನಾನು ಡೌ ಬಣ್ಣತ್ ಅಲೆಗೆ ಒಂತರ ಸಾಕಾಪಣ ಪ್ರೆಗ್ನೆಂಟ್ ಅದ ಹೆಚ್ಚು ಪಾತಾರೆ ಬುಡುಚಿನ ಪಣ್ಣಿ ಬಂದು ಬತ್ತೀನಿ ಬಕ ನಿಕಲೆ ಎಂಜ ಮಾತೆ ಬರೆ ಕೊರಚಿನ ಯಾ ಪನ್ಪಿನ್ ಬರೆ ಕೊರಚಿ ಆಪಣ ತೂಕ ನಿಕಲ್ ಪುಸ್ತಕ ಬ್ಯಾಂಕ್ ದ ಸ್ಟೇಟ್ಮೆಂಟ್ ಇದ ಮಟ ಲೋನ್ ಕಾರ್ಡ್ ಸ್ಟೇಟ್ಮೆಂಟ್ ಬ್ಯಾಂಕ್ ದ ಪುಸ್ತಕ ಕನ್ಲೆ ಕಟ್ಟು ಸ್ಟೇಟ್ಮೆಂಟ್ ಗೆ ನಿಕಲಿ ಮನವಿ ಎಂಗ್ಲೆ ಮನೆ ಕೊರ್ಪ ಎಂಗ್ಲ ಮಾತೆಲ್ಲ ಪಾಚರ್ತ ಕುಲ್ ಕೊರ್ಪ ಎಂಗ್ಲ ಜನ ಉಂಡತೆ ಯಾ ಲತಾ ಮುಲ್ದಿಲ ಅದ ಬರಡೆ ಲತಾ ಬರ್ಪೆರತ ಮಾತೆಲ್ಲ ಪಾಚರ್ತ ತೂಪ ಯಾನ್ ಕೂಡ ಪಂಡೆ ನೆತ್ತ ಜವಾಬ್ದಾರಿ ಯಾನಿಗಿತ್ತು ಒಂದು ಎತ್ತೆ ವಿಶ್ವಾಸನೆ పోతుండా పనులకి ప్రతి ఒరి మంత్ నీకు గిని మనుకో ఎల్ల మనుకో ఏర్ బతునల అవేనే పంపిన తనే క్లియర్ మంత్ కొట్టిన క్లియర్ లేజ్ ఏర్ మంత్ బలే ఆఫీస్ బలే 2 ಜನ ಏರಲ್ಲ ಆಫೀಸ್ ಬಲೆ ಸಂಗದಕ್ಕೆ ನಿತ್ಯ ಕ್ಲಿಯರ್ ಮಂತ್ ಕೊಟ್ಬೇತೆ ಬಲೆತೆ ಒಕ್ಕ ಬತ್ತ ಬಲೆತೆ ಕ್ಲಿಯರ್ ಇತ್ತೆ ಯಾನೆ ಎದುರು ನಕಲ್ ಬರಡೆ ಮಾಂಕಲ ಅಂಜನತೆ ಒಂಜಿ ಮಂಜಿ ಮೋಲುಲ್ಲಲತ ಬಕ ಇಂದಿರಲ್ಲ ಏನ ಬಡಿಗೆಲ್ಲೋ ಎಂಜಿ ಮೋಲುಲ್ಲ ಬಕ ಸುಜಾತಕ್ಕ ಲತಾವ್ಲೆ ನಕಲ್ ಬತ್ತ ಪಾತಿರದು ಬರ್ಪೇರು ಇನ್ನು ದಿನೆಲ್ಲ ಕಾಣಲ್ಲ ಬರದೆ ಇನ್ನು ಬರೋದು ಜಲ ಕಾಣಲ್ಲ ಬರ್ಪೇರು ಫಸ್ಟ್ 15 ಜನ ಮುಟ್ಟತ್ತಾರೆ ಪೂರ ಬುಡುದು ಫಸ್ಟ್ ಗುಂಪು ಆರ್ಲ ಪಂಡೇರು ಅಂದ್ ನೆಟ್ ಒಂದು ಆಪುಂಡು ಎಂಕ್ಲೆನ್ನ ಕಂಡ ನೆರೊಂದುಲ್ಲೇರು ಪೂರ ಪಂಡೇರು ಆರೆಂಚ ಕೋಡೆ ಬತ್ತಂಚ ಪೂರ ಪಾತಿರಿಯರು ಅಯ್ಯೋ ಪಣ್ಣತೆ ಎಂಕ್ಲ ಎಂಕಲ ಮಕ್ಕಳು ಕೋಡೆ ಅಂಚ ಪಾತಿರದು ಎನ್ನಲ್ಲ ಮೊಲ್ಲ ಬತ್ಕೊಂಡು ಶರ್ಲಿ ಅಂದ ಇನಿ ತೂಲಗಾರ್ ಬೇತಿನೆ ಮಾತ್ರ ಫೋನ್ ಉಲ್ಟಾ ಮಾತಿರ ಕಡೆ ಎಂಜಿನ ಮುಪ್ಪದ ಬಟ್ಟಲ್ಲ ಎಂಜಿನ ಪಂಡೇರು ಪಂಪು ಜಂಗ್ಲ ಒಬ್ಬರ ಪನ್ನರ್ಸಿ ನಾನು ಮುಡಚ್ಚಿ ಪಾತಿರ್ಚಿ ಸುಸ್ತಾ ಪಾತಿರ್ಚಿ ಬಿಡ್ದು ಎಲ್ಲ ಎಂಕಲು ಬಾಕ್ಲತ್ತ ಬರ್ಪೇರತ್ತ ಇಂದಿರ ನಾಕಲು ಎಂಕಲ್ ಪೂರ ಪಾತಿರ್ದು ಅದಕ್ಕೆ ಎಂಜಿನ ಎಲ್ಲ ಕೊರ್ಪ ಬಡಾಕು ಬರೋಡತ್ತ ಆಯ್ತು ಬರಂದ ಸಮಾಧಾನ ಪಾತಿರಿ ಲಾಸ್ಟ್ ಫೋನ್ ಆಗಿ ಪಾತಿರಿ ಗೊತ್ತುಂಡೆ ಇದು ಯಾರು ಏನು ಬರುತ್ತೆ ಏನೇ ಬನ್ನದಿ ತಾಕು ಮಾತೆಲ್ಲ ಒಟ್ಟಾದು ಅಕಲ ಇಂಚಿನ ತೀರ್ಮಾನ ಯಾ ಬಂದಿ ದಾದಿ ಗೊತ್ತೀನಿ ಅಮ್ಮ ಮೇಡಮ್ ಮಲ್ತಿಯರ್ ಒಂದು ನಿಮಿಷ ಮಲ್ತಿಯರ್ ಮೇಡಮ್ ಈ ದಾದಿ ನಿಗೆ ಕೊಡ್ತಕ್ಕ ಕೋಳಿ ಹೆಂಗ್ ಬರ್ತಿಬೇಕು ಸಮಸ್ಯೆ ಕ್ಲಿಯರ್ ಆವಡ್ ಗೊತ್ತಂಡೆ ಸಮಸ್ಯೆ ಕ್ಲಿಯರ್ ಆಗಲ್ಲ ಬರಂದ ಯಾಕಲ್ ಬರೋಡತಿ ಲಾತಾಕಲ್ ಬರೋ ಹಲೋ ಹಾ ಮೇಡಮ್ ನಮಸ್ತೆ ಒಂದು ಸಂಘದ ಕಡೆ ಬಂದಿ ಪಲ್ಲೆ ನಿಕ್ಲೆ ಕೋಡಾರಿ ನ ಪಂಚಾಯತ್ ಪಲ್ಲೆ ಪೂರ ಬರ್ಚಿ ಬರ್ಚಿ ಮೂಲ ಕ್ಲಿಯರ್ ಅದ ಪನ್ಪೇರಿ ಪನ್ನರ ಪೋರ್ಚಿದಲ್ಲ ನಾನು ಪಾತಿರ್ ಯಾಕೆ ಪಾತಿರ್ದನತ ಕೂಡ ರಿಟರ್ನ್ ಪಾತಿರ ಪೋರ್ಚಿ ಯಾಕೆ ಪಾತಿರ್ದನತ ಅರೆ ಕೊರ್ಲೆ ಯಾಕೆ ಪಾತಿರ್ದಂಡು ಬಕೈತ ಬತ್ತಿ ಬಕ್ಕ ನೆಕ್ ಎಂಜಿನ ಸೈನ್ ಪಾರ್ದಿಂಗ್ಳು ಪಾತಿರ್ದು ಸೈನ್ ಪಾರ್ದಿಂಗ್ಳು ಎಂಜಿನ ಅಂದ್ರೆ ತೀರ್ಮಾನ ಒಂದು ಕೊರ್ಪ ಜೀವನ್ ಜತ್ ಅವು ನೆಕ್ ಸೈನ್ ಪಾಡ್ರೆ ಬಂಡಾರತ ಅದು ಬರೋಡತ್ತೆ ಯಾಕೆ ಕೆಲಸ ಬರೋಡತ್ತೆ ಮಗ್ಲೆ ಪುರತ ಪಾತಿರ್ದು ದೀಪಾಡಿ ಮುಗಿಂಡು ಪಾತಿರ್ದಲ್ಲ ಬರ್ತೀನಿ ನಾನು ಯಾವ ನಾನು ಕೂಡ ಅವು ಪಾತಿರ ಒಂದು ಪಾತಿರ ಚಾಡಿ ಪಾತಿರ ಒಂದು ಪಾತಿರ ನಾವು ಮಲ್ಲಾಪಿ ಒಂದು ಅಗತ್ಯಜ್ಜಿ ನಮಕ್ ನೆಟ್ ಯೋಜನೆ ಕೊಡ್ಪತ್ತೆ ನಿಕ್ಲ ₹1 ಯೋಜನೆ ಆಯ್ಕೆ ಪಾಡ್ದಿರು ಐಕೆ ದಾದಿ ಗೊತ್ತಿರಿ 10 ಜನಕ್ಕೆ ಲೋನ್ ಬೋರ್ಡ್ ಒತ್ತಿರ ಉಳಿತಾಯ ಕಮ್ಮಿ ಇತ್ತು ಡಿಪಾಸಿಟ್ ಪಾರ್ದ ಕಾಸು ನಮ್ಮ ಲೋನ್ ಕ್ಲಿಯರ್ ಬಂದದ ಲೋನ್ ಕ್ಲಿಯರ್ ಮಾಡಿದೆ ಡಿಪಾಸಿಟ್ ಕಾಸು ಓದ್ ಬರ್ಬಿಡುತ್ತೆ
ನಾವು ಅದನ್ನ ನಾವು ದಿಕ್ಕುಜಿ ನಾವು ಕನಸಿನ ಮಾತು ಕಾಸು ನಿಕಲ ಐಕ್ಯ ಪಾಡ್ದಂಡು ನಿಕಲ ಕ್ಲಿಯರ್ ಆಂಡ್ ಪಾತಿ ಯಾವ ಪಾತಿಯನ್ನ ಪಕ್ಕ ಬರ್ಚಿ ಸೈಯಡೆ ಪಾತಿ ಅಂಕೆ ಮಂಡೆ ಬರ್ಚಿ ಯಾವ ಪಂಡತ ಇದು ಬೈತ್ ಪಂಡತ ಯಾವ ಪಾತಿಯರ್ ನಾವು ಮಕ್ಕ ಲಡಾಯಿ ಬೇರೆ ಅಕಲ್ ಬತ್ತೆಲಕೇನು ಕೂಡ ಲೋನ್ ಮಂತ್ ಕ್ಲಿಯರ್ ಐಟರ್ ಬರ್ತ ಮುರಾಣಿ ನಿಕಲ ಕುಡಲ ನಿಕಲ ಅರ್ಧ ಲೋನೇ ಮೂರೊಂದುಂಡು ನಿಕುಲು 2 ಲಕ್ಷ ಮಂತ್ಲೆ ಒಂಜಿ ಲೋನ್ ಮಂತ್ಲೆ ನಿಕಲ ಐಟರ್ ಬರ್ತ ಕ್ಲಿಯರ್ ಆಪನ್ ಮಂತ್ ಐಟರ್ ಬರ್ತ ಮೂಜಿ ವರ್ಷನೇ ಮಂತಿದ್ದೆ ನಿಕಲ ಮಾತ್ರ ಎನ್ನನಲ ಅಮ್ಮನಲ 4 ವರ್ಷ ಮಂತ ಬಾಕಿಲ ಪಲ್ಲೆ ನಮ್ಮ ಏತ್ ಕಟ್ಟಿ ಅದಾದ ಪಂದ ಇಟ್ಟು ತೋಚ್ಕೊಂಡು ನಿಕ್ಲು ಬಂಡ ಓವೇ ಬಾರೋಡೆ ಬ್ಯಾಗ್ ಚಕ್ಕ ಮಾಡ್ತೇನಲ್ಲ ಇದು ತಿಂಗಳ ಸ್ಟೇಟ್ಮೆಂಟ್ ಉಂಡತೆ ಏನೇ ಅವಳ ಕೇಳಿ ಅಂದ್ರೆ 90,000 ಯಾನಿತ್ತೆ ಪಂಡತೆ ಅವಳ 95,000 ತೋಜ ಉಂಡು ಅವಳ ಕೇನ್ಯ ಏನ ಕೇಳಿದಾರ ಸಮಸ್ಯೆ ಈ ತೆಡ್ಡೆ ಬುಕ್ಕು ಈ ತೆಡ್ಡೆ ಸಂಘ ಒಪ್ಪನಾಗ ನೀವು ಒರಿ ಎರಾವರಿ ಪಂಡೇರ್ ಪಂದ ಕ್ಲಿಯರ್ ಇದ್ರ ಮೇಡಮ್ ಲೆಡ್ಡೆ ಉಳ್ಳಿರ ಆಫೀಸ್ ಇಡ್ಲ ಅక్కడ ಒಂದು ಕಂಪನಿ ಸಂಘ ಇಂಚ ಪ್ರಾಬ್ಲಮ್ ಪುಸ್ತಕ ಓಲದ ಅಕ್ಕುಜರ ಮಾವು ದುಂಬುದ ಅಲ್ಲ ಮೇಡಮ್ ಅಲ್ಲ ಅವರಿಗೆ ಅದು 9,000 ಎಂತ ಗೊತ್ತಾಗ್ಲಿಲ್ಲ ಅಂತೆ ಅದಕ್ಕೆ ನಾಳೆ ಬುಕ್ ಇರ್ಕೊಂಡು ಬನ್ನಿ ಅಲ್ಲ ನಮ್ದು ಹೌದು ಅದೇ ಅದೇ ನಾನು ಹೇಳಿದ್ದೆ ಇನ್ಕ್ವೈರಿ ಮಾಡ್ತಾರಂತ ಅದೇ ಹೇಳ್ತಿದ್ದೇನೆ ಅವರಿಗೆ ಹೇಳ್ತಿದ್ದಾರೆ ನಾಳೆ ಇದು ಸೈನ್ ಹಾಕಿ ನಾವು ಇದು ಮಾಡ್ತೇವೆ ಅಂತ ಹೇಳ್ತಿದ್ದಾರೆ ಈಗ ಕೆಲ್ಸಕ್ಕೆ ಹೋಗಿದ್ದಾರಂತೆ ಈಗ ನಾಳೆ ಬಂದು ಇದು ಮಾಡ್ತೀವಿ ಕೊಂಡು ಸರಿ ಮಾಡಿಕೊಂಡು ಹೋಗ್ತಾರೆ ಅಂತ ಹೇಳಿದ್ರು ಎಲ್ಲಿ 8 ಗಂಟೆ ಬರೋಡಮ್ಮ 8 ಗಂಟೆಗೆ ಅಂತ ತಕ ಬರ್ಪೇರತೆ ಅದಕ್ಕೆ ಬತ್ತ ತೀರ್ಮಾನ ಬಂದ ಫೋನ್ ಮತ್ತೆ ಪನ್ಪತೆ ಫೋನ್ ನಂಬರ್ ಉಂಡತೆ ಅದು ಪನ್ಪೇರ ಇಂದ್ರಡ ಪಂಡ್ರಾಯನ್ ಪೇನ್ ಇಂದ್ರ ದೇಂಕ್ಲ ಸರ್ಲಿ ಪಂಡ್ರಾಯನ್ 8 ಗಂಟೆಗೆ ಹೊರನೆ ಪಂಡ್ರಾಯನ್ ನಾಕಲ್ದ ಬರೋದು ಬತ್ತದ ಪಾತಿರ್ತಾ ಉಂಟು ನಮ್ಮಲ್ಲ ಪಾಪ ತಕ್ಲೆ ಅಲ್ಲ ಶ್ರೀಮಂತ ಇರನತ್ತದೆ ಬಂಗಾರ ಆಫೀಸ್ ಮೇಡಮ್ ಒಂದು ಫೋನ್ ಮಾಡ್ತಾರೆ ಫೋನ್ ಮಾಡ್ತೆ ಬರ್ಪ ನಂಬರ್ ಕಿತ್ತನೆ ಅಂದ್ರೆ ಒಂದು 8 ತಾರೀಕಿಗೆ ನಂಬರ್ ಉಂಡತೆ ಮಕ್ಕಳ ಪರ ನಂಬರ್ ಪಡಕ್ಲೇಡ ಮೇಡಮ್ ನಕ್ಲ ನಂಬರ್ ಉಂಡು ಒಂದು ದಾರಿ ಗೊತ್ತಿದೆ ನಂಬರ್ ಪೂರ ನಿಕು ತೂಡಮ್ಮ ನಂಬರ್ ಉಂಡು ಎಂಡಲ ಉಂಡು ಪೂರ ಅಂಕ ಟ್ರಸ್ಟ್ ನಂಬರ್ ಉಂಡು ಧರ್ಮಸ್ಥಳ ಪೂರ ಉಂಡು ಬಂದೆ ಧರ್ಮಸ್ಥಳ ಟ್ರಸ್ಟ್ ನಂಬರ್ ಎಲ್ಲ ಉಂಡು ఇప్పుడు ಬೋರ್ಡ್ ಹಾಪುನದ ಅಂತ ಒಂದೇ ಗಾಡಿ ಪೂರ ನೆಟ್ಟಿಟ್ಟು ಮೋಸ ಮಾಡ್ಕ ಜೈಕ್ ಬೋರ್ಡ್ ನಿಖಿಲ್ ಮೋಸ ಅಲ್ಪ ನಿಖಿಲ್ ಬೆಂಪ್ರೆ ನಿಖಿಲ್ ಗೊತ್ತು ಅದೊಂದು ಚರ್ಚೆ ಕೆಲಸದ ವಿಷಯ ನಿಖಿಲ್ ಕೋಪ ಇದೆ ಕೋಪ ನಿಖಿಲ್ ಯಾರ ಹೆಂಗಿಲ್ ಯಾರ ಅಂತ ಗೊತ್ತು ನಿಖಿಲ್ ಕೆಲಸ ನಿಖಿಲ್ ವಿಷಯ ಬರ್ತದೆ ನಿಖಿಲ್ ವಿಷಯ ಹೆಂಗೆ ಬಂದ್ಬಿಡ ಆತೆ ಆತ ಬಕದಾಲಜ್ಜಿ ಯಾಲ ವಾತ ಒಂದೆಟ್ಟ ಕಾರ್ಯದರ್ಶಿ ಒಂದೆಟ್ಟ ಸಾಂಗ್ ಕೊಡ್ತೀರಾ ಇನಿ ಅಂಡಪುರ ಹೆಂಗಿಲ್ ನಿಖಿಲ್ ಹೆಂಗೆ ಬನ್ನಿ ಹೆಂಗೆ ಉಂಟು ಆತೆ ಬಕದಾಲಜ್ಜಿ ಬಕನ ಮಂಜೆ ಆತೆ 90 ದಿನತೆ 90 ದಿನ ಹೆಂಗಿಲ್ ಕೇನ್ ಆತ ಹೆಂಗಿಲ್ಲ ಅಕ್ಕನ ಕೇನು ಅಕ್ಕನ ಕೇಂದ್ರ ಉಂಡು ಸ್ವಾತಂತ್ರ್ಯ ಉಂಟು ಕೇಂದ್ರ ಹೆಂಗಿಲ್ ಅಕ್ಕನ ಮಂಡಂದಿ ಕೇನು ಹೆಂಗಿಲ್ ಪುಸ್ತಕ ಬರಲಿ ರೌಂಡ್ ಫಿಗರ್ 95 ಮಲ್ತೀರಾ 90 ಮಂದಿನೇ ಕುಡವೇನೆ ಲಕ್ಷ ವರ್ಷಿ ಇಪ್ಪತ್ತು ಯಾವ ಎಕಡೆ ಪಣ್ಯತಾರ ಕುಡವಿನ ದಾದಿ ಲೋನ್ ಕ್ಲಿಯರ್ ಅಂಡ ಇಂಚ ಬರ್ತಿದ್ದೆ ನಿಕ್ಲು ಏತೋ ಲೋನ್ ಗೆತ್ತಿಲ್ಲ 0 ಬರ್ತಿದ್ದೆ ನಿಕ್ಲ ಕಟ್ಟಿನ ಕ್ಲಿಯರ್ ಅಂಡ ಬಂದು 1 ರೂಪಾಯಿ ಲಂಚಿಂಚಿದ್ದಿ ವರೆ ಬಿಡ್ತಿದ್ದೆ ನಿಕ್ಲು 8 ರೂಪಾಯಿ ಕಟ್ಟುಂಡಲ್ಲ ಕ್ಲಿಯರ್ ಬಂದದ ಲೋನ್ ಗೆತ್ತಿಲ್ಲ ಕ್ಲಿಯರ್ ಬಂದು ಕ್ಲಿಯರ್ ಅಣ್ಣ ಕ್ಲಿಯರ್ ಅಂತ ಬರ್ಬಿಡತ್ತೆ ಮೇಟ್ ದೇದಿ ಮಾರೇದಿ ಮುರಣಿ ಜೂನ್ದು ಜೀರೋ ಸ್ಟೇಟ್ಮೆಂಟ್ ಬೈದ ಈಗ ಜೀರೋ ಇಂಚ್ ಹಾಕಿ ನೀಟ್ 2 ಲಕ್ಷ ಲೋನ್ ಗೆಪ್ಪೋಡು ತುಂಬಿ 2 ಲಕ್ಷ ಇಂಕುಲು ಒಂಜಿ ಲೋನ್ ಮಂತಾತೆ ಐಟೋಡು ತುಂಬೆಕೇಂಡ ಒಂದೇಂಚ 90,000 ದಿನ 95 ಎಂಚ ಎಂಕುಲು ಕೇಂದ್ರ ಪನ್ಪ ಆಫೀಸ್ ಪಂತೀರು
ಸುಪ್ರೇಜರ್ಡಲ ಕೇನ್ಯ ಚೂರು ಫೋಟೋ ಗಿಪ್ಲಿ ಮೇಡಮ್ ಪಾಠ ಬಂಡೆ ಫೋಟೋ ಗಿಪ್ಲಿ ಅಕ್ಷಯ ತಂದು ಬರ್ತೀರಿ ಮೇಡಮ್ ತಂದು ಬರ್ತೀರಿ ಅಕ್ಷಯ ಆರ್ಡಲ್ಲ ಪಂಡ ಸುಪ್ರೇಜರ್ಡ ಮೇರ್ನ 90,000 ನೆಟ್ಟು 95,000 ಇನಿ ಪಂತ ಬಂದು ಪೋತಿನಾರು ಇಜ್ಜೇರೆ ಬಕ್ಕ ಪಂತ ಇಜ್ಜೇರೆ ನಿಕ್ಲೆಗ್ ಒಂದೇ ಗುಂಪು ಆಕ್ಲೆಗ್ 300 ಚಿಲ್ಲರೆ ಗುಂಪು ಏತು ಸಲ ನೆನಪು ಮನ್ಕೋಲಿ ಐಟರ್ ಬಕ್ಕ ರಾಜಿ ಗೊತ್ತುಂಡೆ ಇತ್ತ ಮಾತೆ ಬಿರಲ್ ಒಂಜೆಲ್ಲ ಕೊಪ್ಪು ಜಂದತ್ತೆ ಒಂಚೂರು ಹೆಚ್ಚು ಕಮ್ಮಿ ನೆಜಸ್ಟ್ ಹೆಂಗೆ ಮಲ್ಪತ್ತೆ ಐಟರ್ ಬಕ್ಕ ಕೂಡ ಅವು 95,000 5,000 ಹೆಚ್ಚು ಸಾರಿ ಫೋನ್ ಅಂದೆ ಐಟರ್ ಬಕ್ಕ 2 ಲಕ್ಷ ಮಂತೀರ ಅವು 95,000 ಲೋನ್ ಕ್ಲಿಯರ್ ಮಂತೀರ್ ಏರ್ಲಕ್ ಏನಿಯರ ಇನ್ನು 90 ಇತ್ತಿನ ತೀರ್ 95 ಎಂಚ ಕಟ್ಟಿಂದ ಏರಣಲ್ಲ ಮತ್ತೆ ಕೇಂದ್ರ ಅಲ್ಲ 15,000 ಮಾಡಿ ಕಟ್ತೀನಿ ಲೋನ್ ಕಟ್ತೀನಿ ಒಂದೇ ಅವು ಸ್ಟೇಟ್ಮೆಂಟ್ ನೆಕ್ಸ್ಟ್ ವೀಕ್ ನೆಕ್ಸ್ಟ್ ಮಂತ್ ಬರ್ತೀನಿ ಒಂದು ಪುರಂಟ ಉಂಟೆ ನಿಮಗೆ ತೂಡು ಬಂದದೆ ತೂದಕ್ಕೆ ನಿನತೆ ತೂದೆ ಎಲ್ಲ ಮಾಡಿ ತೂದಿ ಬಕ್ಕನೆ ಒಂದು 2 ಜನ ಮಲ್ತೀನಿ ತೂತು ಮಲ್ತದೆ ಒಂದು ತೂತೆ ತೂಯಿ ಬಕ್ಕನೆ ಎಲ್ಲ ಒಟ್ಟುಕೊಳ್ಳೋದು ಇಲ್ಲಲ್ಲ ತುಯ್ಯನ್ లేదంపోదు ఏం చిన్న మారేది తూదేకే ట్యాబ్లెట్ల తీయరే కడుకులో ఇడి బుక్కు నాడిరు పూర బుక్కుడ్ల వైట్ల ఇజ్జి ಬಂತು ತಿರ್ಗಾ ಅವು ಚೇಂಜ್ ಆಗ್ತದೆ ಲೋನ್ ಅಂಚಿನ ಏತಾತ ನಂಗೆ ಗೊತ್ತು ಇತ್ತ ಒಂದಂಜಿ ಕೊಡ ನಂಗೆ ತಿಕ್ಕಿನೆ ಅಂಚಿನ ಏತಾತ ದೇವರೇ ಗೊತ್ತು ನಂಗೆ ಗೊತ್ತು ನಮ್ಮ ತೂತು ಜಾತ ತೂಯಿ ನೆಡ ಗೊತ್ತಾಯಿ ನಂಗೆ ತೂ ಪೇರ ತಂದು ಹೋಗುಲ್ದೀನಿ ಎಂಗ್ಲಿಗೆ ಗೊತ್ತು ಮೋಸ ಅಲ್ಪೇರು ಎಂಗ್ಲಿಗೆ ಗೊತ್ತುಂಡ ಧರ್ಮಸ್ಥಳದ ದೇವರನ್ನ ಪುದಾರ ಮಾಡದು ಮೋಸ ಅಲ್ಪೇರು ಎಂಗ್ಲೇ ತಾನೆ ಕನಗಟ್ಟುಂಡ ಎಂಗ್ಲೇ ಕನಗಟ್ಟುಂಡ ಎಂಗ್ಲು ದೇವರ ಧರ್ಮಸ್ಥಳದಕ್ಕಲು ಅದೆಲ್ಲ ಹಾಕಿಡ್ತು ಒಂದು ಲೇರು ಅಕಲ ಅಣ್ಣಿನ ಕೆಲಸದ ಅಕ್ಕಲು ಪರ್ಯಟನೆ ಮಲ್ತೊಂದು ಲೇರು ಎಂಗ್ಲೇ ನಾವು ಒಂದು ಭರವಸೆ ನಮ್ಮ ಊರ್ದಾಕ್ಲೆ ಇದೇ ಊರ್ದಾಕ್ಲ ಮುಂತಕ್ಲೆ ಬೇತಾಕ್ಲ ಗಮನ ಕಾಣೋಲಿ ಮೋಸ ಅಲ್ಪೇರು ಎಂಗ್ಲೇ ಕನಗಟ್ಟುಂಡ ಯಾ ಮೇಡಮ್ ಬರಸ್ ಬಂದು ಬತ್ತೆ ಗೊತ್ತು ಯಾನ್ಲ ಹೊಸತಿ ಕೊಂಜರ ವರ್ಷ ಆಯ್ತು ಏನಾಯ್ತು ನಲ್ಲಿದ್ದೆ ಇತ್ತೆ ಏನಿಗೆ ಏನಾಯ್ತು ನಿಂಗೆ ಸರಿ ಮಲ್ಪ ಅಂತ ಇತ್ತೆ 1,000 ಆಜಿರುತ್ತ 15 ರೂಪಾಯಿ ಕಟ್ಟೋದು ಮಾತ್ರೆ ಬಂಗ ಅಂದೆ ಮೇಡಮ್ ಇಂಕ್ಲಾಗ್ಲು ಗೊತ್ತಪ್ಪು ಅಂಡ ನಮ್ಮ ಕಠಿಣ ಕಾಸದ ಆದಾಯ ಬಂದು ಒಂದು ತಿಂಗಳು ಕೊಂಚ ಸರಿ ಬರ್ತೀರ ಚಕ್ ಮಲ್ಪರ್ ನಿಕ್ಲೆಗೆ ಹಾಕುಚ್ಚಿ ಏತು ಸಕ್ ಮಂತಕ್ಕೆ ಅವೇ ತೂನಾನೆ ಮಂಡೆ ಚಾಪ್ನ ಎಂಕ ತೂನಾನೆ ಮಂಡೆ ಜಾನ್ ತೂನಾನೆ ಬಡಿ ತೂಪಿನ ಬಡಿ ತಪ್ಪುಳತೆ ದೇ ಒಂದು ನಿಕ್ಲ ಕಾಸು ದೇ ಇಲ್ಲ ಒಂದು ನಿಕ್ಲು ವಾರ ಕಟ್ಟುನ ಒಂದು ನಿಕ್ಲ ಅಸಲ್ ಲೈಕೋಸ್ಕರ ಒಂದು ಬಂಗನೆ ಬಡ್ಸಿ ಬಂದು ಪೂರ ಕ್ಲೋಸ್ ಮಂತ್ ಒಂಜೆ ಮಂತ ಇತ್ತೆ ಕೂಡ ಪಿಯರ್ ಇದು ಅಂಚೆನೆ ಬರ್ತೀನಿ ಅಲ್ಲ ಅಂಚೆನೆ ಮಲ್ತೀನಿ ಜನ ಮಲ್ಪ ಜನ ಲೋನೆ ಬಡ್ಕಿತ್ತಂಡೆ ಅವಕಾಲ್ ಪಂಡೇರ ಆರ್ ಪಂಡೇರ ಮೇಡಮ್ ಪಂಡೇರ ಒಂಜೆ ಲೋನ್ ಮಲ್ಪ್ಲೆ ಕ್ಲೋಸ್ ಮಲ್ಪ್ಲೆ ನೂಲ ಬರ್ಪುಜಿ ಇದು ಮೂಜಿ ಮುದಿ ಒಂದುಂಡ ಇಟ್ಟು ಎಂಚಿನ ಮೂಜಿಯಾಗರೆ ಗೊತ್ತು ನಿಕಲ 8 ವರ್ಷ ಕಟ್ಟಲು ಕ್ಲೋಸ್ ಆಪುಜಿ ನಿಕಲು ಇಂಚ ಮನ್ಪ್ಲೆ ಮಕ್ಕಳು ಪನ್ನೆಟ್ಟು ಮಲ್ತೇನೆ ಸೈ ಆಡೋದು ಎಂಕ್ಲೆ ಫೋನ್ ಮಲ್ಪ್ಲೆ ಯಾನ್ ಮೇಡಮ್ ಲಿತ್ತು ಸರಿ ಬರ್ಪಿಂಕ್ಲ ಟ್ಯಾಬ್ ನಿಂತ ಪತ್ತು ಬರೆ ಪಂಕ ಪಂಡ ನಿಕ್ಲೆಗ್ಲ ಸಮಸ್ಯೆ ಬಂದೆ ಔಟ್ ತೋಸ್ಪೊಂದು ಇಜ್ಜಿ ಬಂಡೇರ ಇತ್ತೆಲ್ಲ ಬಂದು ಇಂಕ್ ಟ್ಯಾಬ್ ತೋಸ್ಪೊಂಜಿಂದ ಯಾನ್ ಪಂಡ ಡೈರೆಕ್ಟ್ ಇತ್ತೆ ನಿಕ್ಲನೆ ಪಾಡು ಅಣ್ಣ ನಿಕ್ಲೆ ಇತ್ತಲೆ ಬ್ಯಾಂಕ್ ಅದ ಪೂರ ತಲ್ಪ ಚಕ್ ಮಲ್ಪುರ ಎಂಚ ದಾಲ ಇಜ್ಜಿ ಇದ್ರಲ್ಲಿ ಮಾತೆಲ್ಲ ಕಟ್ಟಿ ಅದಕ್ಕೆ ಇಂಕದಾದ ಬೇಜಾರು ಗೊತ್ತುಂಡೆ ನಿಕ್ಲಕ್ಲು ಒಂಥರ ನಮಕ್ ಒಂದ್ ಯೋಜನೆ ಇಟ್ಬೇಕು ಅನ್ಸಾರಿ ಕಾಸು ಹೋಯ್ತಿದ್ದೆ ಈ ಹೊರಡು ಕಲೆಕ್ಷನ್ ಕೊರ್ಲಿ ಊರೆಲ್ಲ ಬಂತೇವೆ ನಿಕುಲ್ ಕಟ್ಟುವರ ಕಟ್ಟಿಲ್ಲ ಎಂಕಲ್ದಕ್ಕೆ ಏನು వచ్చి ಬಂದು ಕೊಪ್ಪಿ ಎಂಕಲ್ಲವೇ ಬಂತು ಎಂಕಲ್ ಏರಿಯಾಗ್ಲು ಒತ್ತೆ ಬಂದಿದ್ದೆ ಎಂಕುಲ್ ಕಟ್ಟೊಂದಿದ್ದೆ ನಿಕುಲ್ ಒತ್ತೆ ಮಲ್ದೇನಾ ಯಾವತ್ತೆ ಮಲ್ದೆ ಹಿಂದೆ ಬಂದಿಲ್ಲ ಮಾತ್ರ ಅಕ್ಕಲೆ ಮೋಸ ಪೋದು ಆಕ್ಲೆ ಪೋತೀನಿ ಎಂಕುಲ್ ಕೊಟ್ಪೋಜು ಎಂಕ್ಲಿಗೆ ಒಂದು ಕ್ಲಿಯರ್ ಆವಾರ್ಡ್ ಇನಿ ಮಾತ್ರ ಏರ್ಲ ಬೈಜಿ ಇನಿ ಎಂಕುಲೆ ತಿಕ್ಕೊಂಡು ಅದು ಪೂರ ಕ್ಲಿಪ್ನಾಗ ಒಂದು ಫೋನ್ ಮಾಡ್ತೀನಿ ಎಂಕ್ಲಿ ಬಾತ್ ಒಂದು ಸರಿ ಮಲ್ತಿದ್ದೀರ ನಿಕ್ಕೆ ಎಲ್ಲ ಹೆಂಗೆ ಸಂಘದಕ್ಲು ಒಂದು ಅದೇ ಎಲ್ಲ ಕೂಡ ಸಂಘ ಒಂದೇ ನಮಕ್ ಕ್ಲಿಯರ್ ಏನಂದು ಬೋರ್ಡ್ ಓಕೆ ನಂಗೆ ಚರ್ಚೆ ಬರ್ಚ ಬರ್ತದ ಪುರ ಅಕ್ಲ ಪಾತಿರ ನಿಂಗೆ ಸೈನ್ ಪಾರ್ ನಿಂಗೆ ಪಾತಿರುವ ಬರ್ತೀರ ಯಾನು ನಿಂತ ಮೇಡಮ್ ಕಡಪುರ ಆಫೀಸ್ ಕಡಪುರ ಅವೇ ಅಕ್ಲು ಬರ್ತೀನಿ ಅಂತ ಅವು ಆಕ್ಲಿಗೆ ಅಂತ ಅಕ್ಲು ಪಾತಿರ್ನಲ್ಲ ಕರೆಕ್ಟ್ ಇಜ್ಜಿ ರೇಷನ್ ಪಾತಿರು ರೆಗ್ಯುಲರ್ ರೇಷನ್ ಪಾದನೆ ಎಂಕಲೆಗ್ಲ ಮನ್ಪುಲೆ ಏನಲ್ಲ ಮನ್ಪುಲಿ ಎಂಕುಲ ಕಂಪ್ಲೇಂಟ್ ಮನ್ಪುಲಿ ಇಲ್ಲ ಬತ್ತದಿ ತಿತ್ಲಡೆ ಮತ್ತೊಂದು ಲೇರಿ ಇಂಚೆಂಚ ಪನೊಂದು ಲೇರಿ ಏದು ರೇಷನ್ ಪಾತಿರಿ ಗೊತ್ತುಂಡೆ ಸರಿ ದುಂಗುದ ಕಾಲುಡು ಮಂಜುನಾಥಿ ಪಂದಾತಿ ಅಂದ ಅಕ್ಲು ಏನೆಲ್ಲ ಮಲ್ಪಡ ಅಲ್ಪದ ನಮಕ ಅವು ಗುಡ್ನೆ ನಮ್ಮ ದೇವರ ಕಟ್ಟಿದ ದೇಯಿದ ವೆಂಪೂರ್ ಕಟ್ಟೆ ಒಂದಿಲ್ಲ ಅಂದು ಎಲ್ಲೇ ಎಂಕಲ ಕಾಸೆ ತಿಂತಿನ ನಕಲ ಕಾಸೆ ಒಂದು ದಾರಿ ಗೊತ್ತಿದೆ ಜನ ಉಂಟತಿ ಯಾರು ತೂತಿನ ಎಂಕ್ಲ ಏರಿಡು ಬುಕ್ಕು ದಕ್ಕದ ಪೋತಿಯ ಪಡ ಸಂಬಂಧ ಎಂಕ್ಲ ಕಟ್ಟುಜೆ ಬೊಡ್ಚಿದ್ ಓಡಿದೆ ಕಟ್ಟಲ್ಲ ಅಂತ ಉದಾರ್ ಪಂಡ ಅಕ್ಲ ಆಗ್ತಿರ್ದು ಬರ್ತಿರದೆ ಪಂಡು
ಹತ್ತು ಬರ್ತೀನಿ ಪಂಡೆ ಡಕ್ಕುಲೆ ಬಂದು ಹೋಯಿನ್ ಬಿಟ್ಟು ಬರೋಡೆ ಬ್ಯಾಂಕ್ ಮರ್ಜ ಏನತೆ ಒಂದೈತೆ ಪುಸ್ತಕಕ್ಕೆ ಬಲಕ್ಕೆ ಬ್ಯಾಂಕ್ ಮಧ್ಯಾಹ್ನ ಒಂದು ಗ್ರೂಪ್ ಕೊಂಚ ಮಾತೆಂಗ್ಳಾಗ ಉಂಡು ಪುಸ್ತಕ ಉಂಟು ಬ್ಯಾಂಕ್ ಪುಸ್ತಕ ಉಂಡು ಬ್ಯಾಂಕ್ ಪುಸ್ತಕ ಉಂಡು ಉಂಡ ಕಂತು ಕೊರಿಯರ ಸ್ಟೇಟ್ಮೆಂಟ್ ಅದಕ್ಕೆ ಬ್ಯಾಂಕ್ ಪುಸ್ತಕ ಪಾಸ್ ಪುಸ್ತಕ ಪಾಸ್ ಸ್ಟೇಟ್ಮೆಂಟ್ ಕೇಂಕುಲು ಸ್ಟೇಟ್ಮೆಂಟ್ ಆಗ ಲೆಕ್ಕ ಬೂರುಜಿ ಇರ ಗೊತ್ತಿಪ್ಪು ಇಲ್ಲ ಕಲ್ದಿನಾರು ಪಾಸ್ ಪುಸ್ತಕ ಪೋಡು ಬಂದ್ಪಿನ ಎಂಕುಲು ಆಯ್ತು ಬಕ ಸ್ಟೇಟ್ಮೆಂಟ್ ಪಾಸ್ ಪುಸ್ತಕ ಬ್ಯಾಂಕ್ ಎಂಕ್ಲಿದ ಮುಟ್ಟ ಕಟ್ಟದಿನ ಅದಕ್ಕೆ ಎಂಕ್ಲೆ ಲೆಕ್ಕ ದಿಕ್ಕು ನಿಕ್ಲೆ ಚರ್ಚೆ ಎಂಕ್ಲು ಕಟ್ಟು ಮಣಿಪಂದ ಕುಲ್ವ ಬ್ಯಾಂಕ್ ಪಾಸ್ ಪುಸ್ತಕ ಫರ್ ಆಪಜಿಂದ ಬಂದು ಬೋತೀರಾ ಪೂರ ಒಂದುಂಡು ಪರಿವಾರದ ಉಂಡು ಬ್ಯಾಂಕ್ ಪುಸ್ತಕ ಉಂಡು ಅಂಚ ವಿಶ್ವಕರ್ಮ ಉಂಡು ಬ್ಯಾಂಕ್ ಪುಸ್ತಕ ಉಂಡು HDC ಉಂಡು ಬ್ಯಾಂಕ್ ಪುಸ್ತಕ ಉಂಡು ಪೂರ ಬ್ಯಾಂಕ್ ಪುಸ್ತಕ ಇತ್ತಿನತೆ ಲೋನ ಅವಳು ಇತ್ ಮಲ್ಲ ಸಂಸ್ಥೆ ತಪರ ಎಲ್ಲಿಲ್ಲ ಒಂದು ಮಲ್ಲ ಸಂಸ್ಥೆ ಧರ್ಮಸ್ಥಳ ಬ್ಯಾಂಕ್ ಪುಸ್ತಕ ಪಾಸ್ಬುಕ್ ಪಾಸ್ ಒಂದು ಮನೆಗೆ ಮಾತ್ರ ಬತ್ತಬೇಕು ಪಾತ್ರ ಬರ್ಪಾನೆ ಅಂತ ಅದು ಕೊಣ್ಣೆ ತಗ ಬತ್ತವ ಬರೋಣ